Yakshathelike. This program is sponsored by Northern Sky, JV Building opposite Government College, Hampankata, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by Atmashakti Vividotesha Sahakari Sangha Niyamita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Yakshathelike. ದೇವತೆಗಳ ಕೈಯ ಕಪ್ಪವ ಗೊಂಬಗೆ ದೇವತೆಗಳ ಕೈಯ ಕಪ್ಪವ ಗೊಂಬಗೆ ದಾವಾಗ್ನಿಯದಿ ಮೆರೆಬವಗೆ ಆವಾಗ ಮನದಲ್ಲಿ ನೆನೆವರ ಇಷ್ಟಾರ್ಥವ ಇವ
ಕಲ್ವೇರು ನಮ್ಮನ್ನು ಪಿದ ಇದು ಪಂಪಿನಿ ಪ್ರಪಂಚ ಇತ್ತನಕಲು ಮಾತೆರ್ಲ ಕಲ್ವೇರು ಒಂಜೊಂಜಿ ನಮೂನೆದ ಕಲ್ವೇರು ಅಂಡ ನಮ್ಮ ಮಾತ್ರ ಜಾತಿ ಕಲ್ವೇರು ಅಂದ ಅಂದ ಈ ಜಾತಿ ಕಲ್ವೇರು ಬೇತೆ ಕಲ್ವೇರು ಜಾತಿ ಬೇತೆನ ಅಂದು ಅಂಚಂಡೆಂಚಿನ ಜಾತಿ ಕಲ್ವೇರನ್ನು ಬಂಡ ಅಕಲು ಕಾಲಿ ಎಲ್ಲೆಲ್ಲೇ ಸೊತ್ತುಲೆನ ಕಂಡನ್ಲ ಅಕ್ಲೇನ ಪ್ರಪಂಚ ಬಂದ್ಪುಣ ಕಲ್ವೇರು ಅಂಡ ಕಳುವ ಜಾತಿ ಓವು ಅವ ಅಕಲು ಕಲ್ವೇರಿಂದ ಏರೆಗ್ಲ ಗೊತ್ತಾಪಜಿ ಅಕಲ್ನ ವರ್ಷಗ್ಲತ್ತ 500 ವರ್ಷಕ್ಕೆ ಒರ್ರನೆ ಗೊತ್ತಾಪಣ ಎನ್ನ ಆಸ್ತಿ ಎನ್ನ ಆಸ್ತಿ 1000 ಎನ್ಮಣುವುದು ಎನ್ನ ಒರ್ಮಣುವುದು ಎನ್ನ ಮುನ್ನುವುದು ಘೋಷಣೆ ಮಲ್ಪಿರತ್ತ ಅಪಗ ಮಾತ್ರ ಗೊತ್ತಾಪಣತ್ತ ಅವು ಕಲ್ವ ಜಾತಿ ಬಿಡು ಅಂಚ ಅಂದ ನಂಕೊಂಜಿ ಅಪವಾದ ಬತ್ತನ್ಲ ಕೆಲವರು ಮನ್ಪೇರು ತಿಗಲ ಏಳುಗೋಲುಂಡು ಬೆಂದು ತಿನ್ನಿಯರ ಸನ್ಯ ಮುಗಲೆ ಸುಲಭಡ ಅವಡು ಯಾನ್ ನಿಂಡೆ ಕೇಣುವೆ ಎಂತ ಈ ಕಳ್ಳತನ ಮನ್ಪಿನವು ಸುಲಭದ ಸಾಧ್ಯ ಅವ ಇಟ್ಟು ಬಂಗಂಚ ಯಾನ್ ಇನಿಕೋಡೆ ಕಲ್ವತನ ಕಂಡ್ರೆ ಶುರು ಮಲ್ತನತ್ತು ಯಾನ್ ಅಪ್ಪೆನ ಬಂಜಿಡೆ ಕಂಡ್ರೆ ಶುರು ಮಲ್ದೆ ಓ ಮಗಯ್ಯೆ ಅವಂಚ ಅಪ್ಪೆನ ಬಂಜಿಗೆ ಅಪ್ಪೆಗೆ ಬಡವುಗು ಬೋಡಾಯಿನ ಚಿತ್ರ ನುಪ್ಪು ಪುರದ ತಿಂದೇರ್ ನಾಂಡ ಏನನ್ನ ಯಾನ್ ಅಪ್ಪೆನ ಬಂಜಿದೊಲೆ ಇತ್ತೆ ದುಂಬು ಪಿದಾಯಿ ಬರ್ಪನೆಡ್ ದುಂಬು ಅಪ್ಪೆನ ಬಂಜಿದಲ್ಲ ಐತೆ ಅಪ್ಪಗ ಅಪ್ಪೆ ಉಣೊಂದಿತ್ತೇರಿ ಉಂಡಿನ ನುಪ್ಪು ಜೀರ್ಣ ಕೋಸಗ ಉಂದಕ್ಕೆ ಪುರ ಪೋಪನ ಹಿಡಿದು ದುಂಬು ಐಟ ಅರ್ಧದತ್ತಿ ಅಂತಿನಂತೆ ಯಾನ್ ಅಲ್ಪರ್ದೆ ಕಂಡ್ರೆ ಶುರು ಮಲ್ತಾನೆ ಅಲ್ಪರ್ದೆ ಅರ್ಧ ತಿನ್ನಿಯರ ಶುರು ಮಲ್ತ ಅಲ್ಪರ್ದೆ ಕಂಡ್ರೆ ಶುರು ಮಲ್ತಾನ ಆ ಕಂಡುನ ಬುದ್ಧಿನ ಪಿದಾಯಿ ಬತ್ತಿ ಮೊಕ್ಕಲ ಬುಡ್ಜ ಇನ್ ಗಟ್ಟಿ ಭಾತೊಂಡೆ ಎಡ್ಡೇಸೆ ಅಪ್ಪಗ ತುಲ ಕಂಡು ನಾವು ಏತು ಬಂಗ ತುಲ ರಾತ್ರಿ ನಿದ್ರೆ ಗಜರು ಅವಳು ಮುಳು ತಪ್ಪಾದ ಬೋಡು ಐಕು ದುಂಬು ಕಂಡುಣಿದ ಬಗ್ಗೆ ಒಂಜಿ ನಕಾಶೆ ತಯಾರು ಮಲ್ಪೋಡು ಓಲೆ ಪೋವಲಿ ಎಂಚ ಪೋವಲಿ ಎಂಚ ಕಂಡೋಲಿ ಈ ನಮ್ಮನೆ ಪುರ ತಯಾರು ಮಲ್ತನಕ್ಕೆ ನಿಕ್ಕ ಸನ್ಮಾನ ಮಲ್ದಾರ ಅಂದಾತ ಕಂಡಿನಕ್ಕೆ ಸನ್ಮಾನದ ಸಾಲು ಮಾರೆ ನಂಜಿ ಬಾರಿ ಮಲ್ಲ ಸಾಹಿತ್ಯನ ಇಲ್ಲಡೆ ಬೈನಿ ಈ ಸಾಹಿತ್ಯಲು ಮತ್ತ ಕವಿಕ್ಕಳು ನಕಲು ಕಲಾವಿದರ ನಕಲು ಮತ್ತ ಕಂಡವಟ್ಟೆ ಸಂಪಾದನೆ ಅಲ್ಪಡೆ ನಮ್ಮ ಎಡಿತೇನೆ ಯಾನು ಸಾಹಿತ್ಯನ ಇಲ್ಲಡೆ ಪೊಗ್ಗುದೆ ಮಾರಾಯ ಎಂಕ್ ಸಾರ್ನ ಕಾಸು ಬಂಗಾರ ಔಲ ತಿಕ್ಕದಜಿ ಇಡೀ ಗೋಡೆಡಿ ಸನ್ಮಾನದಲ್ಲ ಪೇಟಲ ಈತಿದ ಮಲ್ಲ ಒಂದು ಸನ್ಮಾನ ಪತ್ರಲ ಯಾನ್ ನಿಕ್ಕೊಂಜಿ ವಿಷಯ ಬನ್ನಡ ಸಾಹಿತ್ಯ ನಕಲು ಕಲಾವಿದರ ನಕಲು ಮೊಕಲೆಗೆ ಪುರ ಲಕ್ಷ್ಮೀ ದೇವಿ ಒಲಿ ಪೂಜಾಲು ಅಂದ ಅಕಲೆಗೆ ಪುರ ಸರಸ್ವತಿ ದೇವಿ ಒಲ್ಪೈ ಪೋಲ ಅಲ್ಪ ಲಕ್ಷ್ಮೀ ದೇವಿ ಪೂಜಾಲು ಲಕ್ಷ್ಮೀ ದೇವಿ ಒಲ್ಪೈ ಪೂಜಾಲ ಸರಸ್ವತಿ ದೇವಿ ಒಟ್ಟಿಗೆ ಪೂಜಾಲು ಅಕಲಕಲೆಗೆ ಒಂಜಿ ಮಚ್ಚಿ ಪೊನ್ಯವ್ನ ಅಕ್ಲೆ ಕೆಲವು ವಿದ್ಯೆ ಇಲ್ಲಲು ಅಂಚೆನ ಅಕ್ಲಕ್ಲೆ ಮಚ್ಚಿ ಸರಿಯಾಪಜಿ ಮಾಮಿಯಾರ್ ಮಾಲು ಅಂಚಾಂಡ ಎಂಕ್ ಆರ್ನ ಸಾಹಿತ್ಯದ ಬಗ್ಗೆ ಆರ್ನ ಒಂಜಿ ಆರೇಗಿಪ್ಪನ ಗೌರವದ ಬಗ್ಗೆ ಆರ್ನ ಒಂಜಿ ಪುದರ್ದ ಬಗ್ಗೆ ಎಂಕ್ ಬಾರಿ ಅಭಿಮಾನ ಇತ್ತು ಯಾನು ಮೆರ್ನಿಲ್ಲಡೆ ಕಂಡ್ಯರ ಬತ್ತೆತ್ತ ಅಂದು ಪಂಡದು ಬೇಜಾರ್ಡು ನಾನು ಸಂಪತ್ತು ದಾಲ ಬಿಡ್ಚಿ ಆರ್ನ ನೆಂಪುಗಾರನೊಂಜಿ ಸನ್ಮಾನದ ಸಾಲಿ ಪಂದು ಕಂಡೊಂದು ಐದು ಓಟೆ ಕಂಡ್ಯರ ಮಾಡೋಣ ನೆನ್ನ ಬಾಡೋಣ ಅಂದು ಈ ಒಲ ಕಂಡಿನಲ್ಪ ತಿಕ್ಕದ ಬುರಿಯನ್ನ ಮಾತ್ರ ಏಸಿಗೆ ಹಾಪುಂಡು ಸಾಹಿತ್ಯ ಕಂಡದೇರ ಎಲ್ಲ ಕೊನಪ್ಪುಡಾಕುಲಾರೇನು ಕೊನ ಇರ್ನ ಮಾರೆ ಇಜ್ಜಪ್ಪ ಇತ್ತಾರ್ನ ಪುದಾರಿಜ್ಜಿ ಸಾಲಂದಿತ ಓಲೆ ಅಂಗಡ್ಡು ಬೊಗ್ಗುದ್ಲ ಕಂಡೋಲ್ಯ ನಿಜವಾದ ನಮ ಕಲ್ವೇರ ಅತ್ತಪ್ಪ ನಿಜವಾಯಿನ ಕಲ್ವೇರಿ ಏರಿ ಕಲ್ವತನದ ಬಗ್ಗೆ ಏರೆಗೆ ಬೋಧನೆ ಮಲ್ಪೇರ ದಿಂಜ ಆಯ್ ಮಲ್ಲ ಕಲ್ವಿ ಅಂತ ದಾಯಪನಿಗೆ ನರಮ್ಮನಿಯಾಗ ಬೆಂದ್ರೆ ತೀರುಜಿಂದ ಸುಲಾಭಡ ತಿಕ್ಕುನ ಮಲ್ಪರ ಆಪನ ರಡ್ಡು ಬೇಲೆ ಹೋಗು ಗೊತ್ತುಂಡ ಒಂಜಿ ವಿಮರ್ಶೆ ಒಂಜಿ ಕೊರತೆ ನಿನ್ನ ಕೊರತೆ ಪನ್ಪುಣಲ ನಿನ್ನ ವಿಮರ್ಶೆ ಮಲ್ಪುಣಲ ಏರು ಮಲ್ಪೇಣ ಆಯ ಮಹಾಮಲ್ಲ ಕಲ್ವಿಯಿಂದ ಲೆಕ್ಕ ಆಗ ಬೆನಿಯರ ಸನ್ನೆ ಆಗ ಕುಲೊಂದು ಅವೇ ಬೇಲೆ ಅತ್ತೆ ಈ ಅತ್ತ ಪಣಂತನವ ಅತ್ತ ವಿಷಯ ಮಲ್ಲೆಜ್ ಎಂಚಿನ ಆಪುನ ನಮ್ಮ ಒಟ್ಟಿಗೆ ಎಂಚಿನ ನಿನ್ನ ನಂಬುದೆ ಬರ್ಲೆ ಕೂಡ ಇಟ್ಲೇ ತಿಕ್ಕದೊಡ್ಲೆ ಅವತ್ತು ಈತ ನಮ್ಮ ದಿನಕ್ಕೊಂಜಿ ದಿಕ್ಕ ಕಂಡರೋಪ ಪೋನಂಗ ಈತ ಐಕ್ ವಾಸ ಅದೇ ಪೋಳಿ ಏತು ಬರ್ತು ಬೋಳಿ ಐತ ಬಗ್ಗೆ ಒಂಜಿ ಅಧ್ಯಯನ ಮಲ್ತೊಂದು ಈ ಬತ್ತದ ಹೆಂಗ ಮನ್ಪ ಯಾನ್ ಐಕೊಂಜಿ ಆಕಾಶ ತಯಾರು ಮಲ್ಪ ತಯಾರು ಮಲ್ತದ ನಮ್ಮ ಇಂಚ ಬೊಗ್ಗಗ ಇಂಚ ಒಂಜಿ ಚರ್ಚೆ ಮಲ್ತದ ಐದು ಬುಕ್ಕ ನಮ್ಮ ಬೊಗ್ಗುವ ಅಂಚಾದಾರ ಇನಿ ಮುಟ್ಟಲ ದೆಟ್ಟು ನಮ್ಮ ಯಶಸ್ಸಾತ ನಿಜವಾತು ನಮ್ಮಲ್ಲಿ ಕೊಂದೊಂಜಿ ಬುದ್ಧಿವಂತ ಕಲ್ವೇರ ತಿಕ್ಕುವೇರ ಪ್ರಪಂಚ ಡಿಪಾಯರು ಅತ್ತ ಐಟ್ಲ ಎನ್ನ ಲೆಕ್ಕಂತರ ಕಲ್ವೇರಂತೂ ತಿಕ್ಕರ್ನೆ ತಿಕ್ಕಾಯರು ನಿಗಾಂಟು ಈ ಮೊನೆ ಯಾನ್ ಈತ ಕಪ್ಪುಲ್ಲೇನ ಅತ್ತೆ ಮಜ್ಜಿ ಪೂಜೆ ಅಂದೆ ದಾಯಪನಿಗೆ ಈ ದೆಕ್ಕಡ ಗೊತ್ತಾಪಜ ಏತು ಬೊಲ್ಲೇನಲ್ಲ ಇನ್ನು ಮಜ್ಜಿ ಪೂಜೆ ದಾಯ ಗೊತ್ತಿದ್ದೆ ಯಾಮನ್ಪಾಯ್ ಯಾನ್ ಒಂಜಿ ವೇಳೆ ಕಂಡದು ತಿಕ್ಕದ ಬೂರುಂಡ ಎಲ್ಲ ವಿಚಾರಣೆ ಅದು ಏರೆಗಲ್ಲ ಗೊತ್ತಾಯ್ಬೇಕ ಅಕಲು ಮಜ್ಜಿ ಪೂಜೆ ಹಿಡ್ದು ನಮ್ಮನೆ ಸುರುಕೆ ಪೂಜೆ ಅಂಡ ರಗಲೆಂಡ ಕಂಡ್ರೆ ಫೋನಗಲ ಏರೆಗಲ ಗೊತ್ತಾಪಜಿ
ಗೊತ್ತಾನ ನನ್ನಲ್ಲಿ ತೊಂದರೆ ಎಲ್ಲೆಂತು ಮಜ್ಜಿ ಪೂಜಾರುಂಡೆ ಎಡ್ಡ ಮಂಡಬೆ ಕಲ್ವಾಗಂದೆ ಬಣ್ಣ ಮಂಡಲಿ ಯಾನ್ ಅವೇ ಬಣ್ಣತ್ತ ಎನ್ನ ಅಮ್ಮೆ ಮಹಾಮಲ್ಲ ಕಲ್ವಿ ಅವ್ ನಿನ್ನಂತೂ ನಾ ಗೊತ್ತಾಗ ಆತ ಈ ಮಾತ್ರ ಅನಿವಾರ್ಯೋಗು ಕಂಡ್ರೆ ಬರ್ತನ ಯಾನ್ ಎನ್ನ ಅಮ್ಮೆ ರೆಡ್ಡೆಂದನಾರು ಬೋರ್ತ್ನಾಥ್ ಸಂಪಾದನೆ ಹೇಳ್ತೀರು ಎಂಕೊಂಜಿ ಚೂರು ಅವಕಾಶ ಕೊರ್ಲೆ ಎನ್ನ ಕೊಡ್ಜೇರು ನಿನ್ನರ್ದಾವ ಅಂದನು ಈ ಒಯ್ಕಲ ಅಂದನು ಆ ಪುಣೆ ಜನ ಎಂದಕ್ಕೆ ಬರ್ತೀನಿ ಅಂದ ನೆಟ್ಟೆ ಅಂತ ಬಾರಿ ಬಿರ್ಸಾಯಿ ನೆಟ್ಟು ಬಿರ್ಸಾಯಿ ಎಂಚಿನ ಅನ್ಪ ಯಾನ್ ಪೊಗ್ಗುಣ ಎಂಕಿ ಈತಿಲ್ಲೆ ಮಾತಾಡಿ ಕಡೆ ಅಲ್ಲಪ್ಪ ಈ ಎಕ್ಕಲಿದ ಲೆಕ್ಕ ಮೀಸ ಬಗ್ಗರ ಜಾಗ ದಿಕ್ಕಂಡವು ಜಾಡು ಈತೆ ನಮ್ಮ ಒಂಜಿ ದೇವಸ್ಥಾನದ ಮಾಡ್ದತ್ತ ಮೂಲ ಮಾಲಿಂಗೇಶ್ವರ ದೇವಸ್ಥಾನ ಉಂಟು ಅದನ್ ಅವಳು ಬಾರಿ ಬಂಗಾರ ಉಂಡು ಮಾರ ದೇವಸ್ಥಾನದಲ್ಲಿ ಭಯಂಕರ ಬಂಗಾರ ಉಂಟು ಬಂಗಾರ ಉಂಡಂದು ಕತ್ತಲೆದ ಪೂಜಾ ಪುಣತ ಪೂಜಾ ಆಯ್ಬೊಕ್ಕ ಬಟ್ರೆ ಇಲ್ಲಡೆ ಓಪೇರು ಇಲ್ಲಡೆ ಪೋಯ್ಬೊಕ್ಕ ಉಲಾಯಿ ಬಂಗಾರ ಇಪ್ಪುಡು ಬಂಗಾರನ ನಮ್ಮ ಲಕ್ಕ ಓಡು ಲಕ್ಕ ಓಡು ನಾಂಡ ಇತ್ತ ಅಲ್ಪ ನಮಕ್ ಇಪ್ಪುನ ಸಾದಿ ಒಂಜೆ ಬಟ್ರ ಪೂಜೆ ಮಲ್ತದ ಪಿದಾಯಿ ಬಾರ್ಪಣ ಹಿಡಿದು ದುಂಬು ಏರಾಳ್ನ ನಮ್ಮ ರಡ್ಡು ಜನಟ್ಟು ಒರಿ ಆಯ್ತ ಉಲಾಯಿ ಇಪ್ಪೋಡು ಮಲ್ಬಲಿ ಅಲ್ಲ ಅವು ಎಂಚ ಕಂಡು ನನ್ನ ಪಂಡದು ನಿಕ್ ಸರಿಯಾದ ನಕ್ಸೆಡ್ ಬರೆದು ಕೊರ್ಪೆ ಈ ಅಂಚೆನೆ ಒಂಜಿ ಐಟಿ ಎಂಚ ಪೊಗ್ಗುಣ ಎಂಚ ತಪ ಒಂದು ಬರ್ಪುನ ಪೂರ ಪನ್ಪೆ ಕಲಿಬರದಾಯನ ಪಿತಡುವೆ ಮಾಧವ ಪಿಲ್ಗೊಪ್ಪುನು ಗೊಪ್ಪೊಂದಾನೆ ಮಾಧವೇ ಕಲಿಬರದಾಯನ ಪಿತಡುವೆ ಮಾಧವೇ ಪಿಲ್ಗೊಪ್ಪುನು ಗೊಪ್ಪೊಂದಾಯೇ ಪರಡುವೆ ಪೋಯರೆ ದಾದಿನಿ ನಡುವೆ ಪರಡುವೆ ಪೋಯರೆ ದಾದಿನಿ ನಡುವೆ ಬಿರುಜಲ ಪರ್ಪಣ ಕುಡಿಗೇನೆ ಕಲಿಬರದ ಎಣ್ಣೆ ಪಿದಡುವೆ ಮಾಧವೇ ಮಾಧವೇ ನಮಸ್ಕಾರ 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 ಇನ್ನು ಕೆಪಿ ಪುಡತ್ ಅರಬ ಏರಿದಿ ನಮಸ್ಕಾರ ಬಂದಿನಿ ನಮಸ್ಕಾರ ಅಂಚ ಕೊರ್ಪು ಅಂಚ ಮೆಲ್ಲ ಕೊರ್ನದಾನೆ ಇಂಚ ಕುಸಾಲ್ ಮಲ್ ಪೊಡ್ಚಿ ಬೇರೆ ನಮಸ್ಕಾರ ನಮಸ್ಕಾರ ಜನ ಏರು ಗೊತ್ತಾಡಿ ಇಜ್ಜಿ ಮಾಧವಿ ಏರೇನ್ ಏರೇರೇನ್ ಮಾಧವಿ ತೆನ್ನ ಪುದಾರ್ ಮಾಧವಿ ಮಾಧವಿ ಕೆಲವು ಮಾತ ಪನ್ಪೇರು ಮಾಧವಿ ಪುಲ್ಯಕಾಂಡಿನಿ ಚೂರು ಚೂರು ನಾದುವೆ ಅವಂದು ನಾದಾಡಿ ಎಣ್ಣನೆ ಮುಗುಲ್ನ ಅಮ್ಮನ ದುಡ್ಡು ಗಂಗಾಸರ ಬರ್ಪೇನ ಅವೇ ಪರ್ಪೆಗೆ ಕುಡಿಗೆ ಕುಡಿಗೆ ಕುಡಿಯನ್ ಮುಗುಲ್ನ ಅಮ್ಮನ ಗಂಟು ಮುರ್ಕಾದ್ ಬರ್ತೇನ ಎದುರು ಬಂದ ಎದುರು ಬಂಡ್ಪುನ ಧೈರ್ಯ ದೀರಿಗ್ಲ ಫಿರೌಡ್ದು ಕುಲೊಂದು ಬಾತೇರು ಬಾತೇರಾಡಿ ಪರಂದಿನ ಏರಿ ಏರಿ ಪ್ರಪಂಚೋಡು ಪರಂದನ ಹಾಕ್ಲಿ ಏರಿ ಮಾತೆರಡು ಪ್ರಪಂಚಿ ಎನ್ನೆಲ್ಲ ಕತ್ತನೆ ಪರ್ಂಡ ನಿಂಗಿನೆ ಕಮ್ಮಿದ ಪರ್ನೆ ಮೂಸುನೆ ಕುಡಿನೆ ಪಲ್ಲೆ ಪಲ್ಲೆ ಇಪ್ಪಡಿ ಆಂಡಲ ಈ ಬೇರೆ ಏನ್ ಪನ್ಪೆ ಏನ್ ಪರ್ಪೆ ಇನ್ನ ಮನಸ್ಸು ಸಮಾಧಾನ ಪರ್ಪುನ ಬೇರೆ ಪ್ರಪಂಚ ಸಮಾಜಿ ಬೇರೆ ಯಾರು ಬಣ್ಣ ಏನ್ ಬನ್ನಿ ಯಾರಂಜಿ ಕೇಳುವೆ ಬೇರೆ ಇರ್ರ ಮಾತ ಪನ್ಪೆರತೆ ನಮ್ಮ ದೇಶ ಅಂಚಾವೋಡು ನಮ್ಮ ರಾಜ್ಯ ಇಂಚಾವೋಡು ಪರಿಕಲ್ಪನೆ ಅಂಡ ಪಾಪದಾಯನ ಬಂಜಿಗೆ ದಯ ಹಾಕೊಂಡು ಇತ್ತೆ ಈ ನಮ್ಮೊಂಜಿ ದೇಶ ಹೋಗು ದುಡ್ಡು ಒಯ್ಕಲ ಕಮ್ಮಿ ಅನ್ ಬನ್ಕ ಸುರು ಕೆಚ್ಚ ಮಲ್ಪನ ಒಯ್ಕಿ ಗಂಗಾಸರ ಕೋಡೆ ಹೆಚ್ಚ ಮಲ್ದಿರ್ಗೆ ನೂತ್ತೆಂಟು ಪದ ಕುಪ್ಪಿಗೀರ್ ನೂತ್ತಿರುವಾಗೆ ಇರುವತ್ತೈರ್ನಿ ನೂತ್ತೆಂಟು ಪೊಡ್ದು ಇರುವತ್ತೇರುವಾಗ ಇರುವ ನೀರಿಗೆ ಲೆಕ್ಕ ಕಲ್ಪೈನಿ ಏರಿ ಕಣ್ಣು ಬಿಡೈನಿ ನಲ್ಪ ನೂತ ಮುಪ್ಪದ ಕುಪ್ಪಿಗೆ ನೂತ್ತೈದು ಏಳ್ಪಾಗೆ ದೇಶ ಹೋಗು ಬಂಡದ ಪಾಪ ಗಂಗಾಸರ ಬರ್ಪಣೆ ಆಗಿದ್ದ ಹಾಕೋಡಿ ದಯ ಬಲ್ನೆ ಎಂಕ್ಲ ಪ್ರತಿಭಟನೆ ಮಲ್ಪುಜ ಐಕ್ ಅಂಚ ಗಂಗಾಸರ ಪ್ರತಿಭಟನೆ ಮಲ್ಪುಜ ಎಂಕ್ಲ ಸಂಘಜ್ಜಿ ನಿಕ್ಲ ಸಂಘಜ್ಜ ಕುಡುಕರ
ಸಂಘ ಜೊತೆ ಐಕಿ ಹುಡುಕರ ಸಂಘ ಮಲ್ಪೊಂದು ಈ ಸರ್ತಿ ನನಗೆ ನಿಘಂಟು ಮಲ್ತೆ ಅಂದ ಏನೆಲ್ಲ ಕತ್ತಿನ ಮಾತ ಕೆಲವು ಒಂಜಿ ಕೂಟು ಬಾಡ್ದು ಏನೊಂಜಿ ಸಭೆ ಮಲ್ತೆ ಸಭೆ ಒಂಜಿ ಸ್ವಲ್ಪ ಸ್ವಲ್ಪ ಪರ್ತೆ ಸುರು ಮಲ್ತೇನೆ ಬೊಕ ಸಭೆ ಮುಗಿಯರನಗ ಮಾತ ಎಂಕ್ ನೋತದೆ ಪೋಯ್ನೆ ಏನ್ ಪಾತಿರ್ನ ಸರಿಯಾಪುಜಿ ಮೇರೆಕ್ಲಿಗೆ ಬೊಕ ಸಭೆಟ್ ಮತ್ತೆ ಲೆಕ್ಕಾಚಾರ ಎಂಚಣ್ಣ ಅಧ್ಯಕ್ಷೆ ಬೋಡು ನಮ್ಮ ಅವು ಬೋಡು ನಮ್ಮ ಕುಡುಕರ ಸಂಘಗ ಅಧ್ಯಕ್ಷೆ ಸಂಘ ಬಂಡ ಅಧ್ಯಕ್ಷೆ ಏರಿ ಅಧ್ಯಕ್ಷೆ ಬಂಡ ಸುರೂಕು ಸ್ವಲ್ಪ ನಮಾಯಿಗೆ ದೆತ್ತು ಕೊರ್ಪು ಬೊಕ ವರ್ಮನು ತಾಯ ನಂಕ ದೆತ್ತು ಕೊರುಡು ಅಂಚಿನ ಅಧ್ಯಕ್ಷಿ ಅಧ್ಯಕ್ಷೆ ಈ ತುಪ್ಪು ಜರಿತೆ ಮತ ಸುರೂಕು ಕಾಕಾಜಿ ಮತ ತಯಾರು ಮಲ್ಪುನು ಸಂಘದಾಕ್ಲಿ ಐದು ಬುಕ್ಕ ಅಧ್ಯಕ್ಷೆ ಮಲ್ಪಿರು ಜಡ್ಡೆ ದುಡ್ಡು ದಾಯಣೆ ಕಡೆಕ ಕಾರ್ಯಕ್ರಮ ಮುಟ್ಟ ಎತ್ತಿನಾಗ ಕೊರಿಯರ್ ದುಡ್ಡು ಪುಜ್ ಬುಕ್ಕ ಆ ಜನ ಅಧ್ಯಕ್ಷನಿ ಕೈ ಹಿಡ್ದು ಬಾಡ್ಲು ಅಂಚ ಕಡೆಕ್ ವರ್ಮನು ದೆತ್ತು ಕೊರ್ಪನೆ ಅಧ್ಯಕ್ಷಿ ಬುಕ್ಕ ಲೆಕ್ಕಾಚಾರ ತುವೇರೆ ಖಜಾಂಚಿ ಬುಡ್ಚ ಇಲ್ಲಲಿತ್ರ ಎಡ್ಡೆ ಬಾಜನ ಬುಡೆ ದಿನ ಕೆಪಿತ್ತ ಬುಡೆ ದಿನ ಮೂಂಕುದ ಗಂಜಿದ ಕರ ತೊಂದುರು ನೆನ್ನು ಮತ ñಕ್ಕೆ ಮಲ್ತದ ಮಾರ್ನಾಯೇ ಆಯ್ ಖಜಾಂಚಿ ಆಯಗೆ ಒಯ್ಕೆ ಎತ್ತಿ ಕುಣುನ್ ಗೊತ್ತು ನಂಚಾಯ್ ಖಜಾಂಚಿ ಬೊಕ ಅಜೀವ ಸದಸ್ಯರು ಅವು ಎಂಕ್ಲ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಕೋರಿಕೆ ನೀರು ದಿಲಕ ಪಾರ್ದು ಓಲು ಏತು ಪೋರ್ತು ಎಂಕ್ಲ ಜೂವ ಪೋಪುಂದೆ ಪನ್ನೆರಾಪುಜಿ ಈಗ ಅಜೀವ ಸದಸ್ಯರು ಬುಕ ಎಂಕ್ಲ ಸಮವಸ್ತ್ರ ಬೋಡುನ್ ಮಲ್ತ ಎಂಕ್ಲನ ಸಂಗೋಗು ಅವು ಬುಕ ಎಂಕ್ಲನೆ ಬೊರ್ಚಿನ್ಲ ಮಲ್ತ ಪರಿ ಬುಕ್ಕ ಸಮ ಇಪ್ಪುಜಿ ಸೊಂಟೋಡು ವಸ್ತ್ರ ಪುಜಿ ಸಮವಸ್ತ್ರ ಅಂಚ ಇಲ್ಲ ಎಂಕ್ಲ ದೆತ್ ಬಾಡ್ಯ ಬಾರಿ ಬೇಜಾರು ಬೇರೆ ಬಾರಿ ಬೇಜಾರು ಸಂಘ ನಡಪುನಂದ ಜಿಜ್ಜ ಸಂಘ ನಡಪುನತ್ ಇಂಚ ನನ್ನ ಪರ್ಪುನ ಸ್ಥಿತಿ ಒಡೆಗೆತ್ತು ಅಂತುಪುನೆ ಮಾತ ಎಂಕ್ಲ ತುಲೆ ಒಂಜಿ ಪರ್ಪುನ ಆನಾತೆಗೆ ಬರಿಟ್ ಪರ್ತಿ ಕೆತ್ತಲ್ಲ ನಿಕಲು ದೊಂಕುದು ಲಕ್ಕದು ನೇರ್ದು ಪೋಪು ಜಾರ ದೈ ಪರ್ಪುನ ಮಿತ್ತಿ ನಿಕಲೆಗೆ ಭಯ ಭಕ್ತಿ ಇಜ್ಜಿ ಮೋಕೆಡು ದೊಂಕುನೆ ಮೋಕೆಡು ಲಕ್ಕದು ಕುಲ್ಲ ಯಾರು ನಿಕ್ಲಿಗೆ ಇಲ್ಲ ಈರೆಗ್ ಜೋಕುಲು ಇಜ್ಜಲ್ಲ ಮೋಕೆಡು ದೊಂಕುವರ ಇದು ಅಂತ ಈರ್ನಾಡ ಜೋಕುಲು ಎಂಕ್ಲೆ ನಾವು ಕಲ್ಲಿಡ್ದು ಐದಿನ ಕುರ್ಚೆಲ್ಲ ಬನೋಚಿ ಏನು ಪರಿಹಾರ ಕಾರಣ ಏರಿ ಬೋಲ್ತು ಬಾಟ್ರಿ ಯಾನು ಎನ್ನಾತೆಗೆ ಇತ್ತೇ ಬೇರೆ ಆರು ತೋಟದ ಬೇಲೆಗಿಲೆ ತೊಂಬೋಯ್ನಿ ಸಂಬಳ ಅಂಡ ದಿನಕ್ಕೂ 700 ಕೊರೊಡ್ಚ ಒಂದು ಎಲ್ಪೊಡು ಮುಗಿಯುಜ ಕಾಲಿ ರಡ್ಡು ಕುಪ್ಪಿ ತೆತ್ತುಕೊರ್ನಿ ಏನನ್ ಬೇಲೆ ಮಲ್ಪೈನಿ ಅಂದಪ್ಪ ಇತ್ತೆ ಮುರ ಯಾನ ಇತ್ತೆ ಬುಡಿಯೇ ಮುರಾಣಿ ಅವು ಏನನ್ ಬುಡ್ಪುಜಿ ಎಂಗ ತಿಕ್ಕಿನಾರ್ ಬಣ್ಪೇರು ಮಾಧವ ಈ ಸರ್ತಿ ಬಾರಿ ಪುಡ್ಕೇನ ಆತೇನು ಮಾಧವೇ ಕರ್ಲು ಹೊಟ್ಟೆ ಬುರ್ದು ಕೆಪ್ಪಟೆ ಬಾತೇನೇನ್ ಬಟ್ರೆ ಗೊತ್ತುಂಡ ಸೈಯಾಡ್ ಬುಡ್ಲಿ ಅಂಡಲ್ ಎಂಕ್ ಬೇಲೆ ಉಂಡು ನಮ್ಮ ಮಾಲಿಂಗ ಭಟ್ರತ್ ಮಾಲಿಂಗೇರಿ ದೇವೇರ್ ಮಾಲಿಂಗೇಶ್ವರ ಕಾಪುನೆ ದೇವಸ್ಥಾನ ಏನನ್ ದೇವೇರ್ ಕಾಪುನೆ ಅಂಚ ಅಂಚ ದೇವೇರ್ ಕಾಟ್ನೆ ಬುಕ ಈರ್ ಪದ ಅನ್ಪುನೆ ಅಂಚ ದೇವೇರ್ ಪನ್ಪುನೆ ಇರ್ರ ಪನ್ನೊಂದು ದೇವೇರ್ ದೇವೇರ್ ಇರ್ರ ಪನ್ಪೌಂಡು ಸ್ವರ ಅಂಚ ಬೇರೆ ಯಾನಿರುತ್ತೆ ಪಿದಾಡ್ನೆ ಪೊರ್ತುಕಂತನಾಗ ಬತ್ತದಂಜಿ ಚೂರು ಮೀದಿ ರಡ್ಡು ಉಂಡು ಇಂಚನೆತ್ತ ಪಾರಿ ಉಚ್ಚು ತುಚ್ಚಿ ಸೈಪನಂದೆ ಉಚ್ಚು ತುಚ್ಚು ಜೊತೆ ಎಂಕ್ಲಿಗೆ ಪರ್ಪುನಾಗ ಉಚ್ಚು ತುಚ್ಚು ಜೊತೆ ಅವು ತುಚ್ಚಿದಿನ ಪರಿಯಾರ ಪೋಪುನಾಗ ಪರ್ದು ಬಣ್ಣಾಗ ಇನಿ ಮುಟ್ಟೋರ್ಯಾಗ ಉಚ್ಚು ತುಚ್ಚಿನ ಗೊತ್ತುಂಡ ಅವಳು ಉಚ್ಚುಗಳು ಪರ್ತನ ವಾಸನೆ ಬರ್ತದತ್ತೆ ಉಚ್ಚು ಇಂಚ ಓಡೆ ತುಚ್ಚು ನೆಂಕ್ಲ ಕಾರು ಒಲ್ಪದಿ ಪನೆಂಕ್ಲಿಗೆ ಗೊತ್ತು ಉಚ್ಚು ಅಂದಾಜು ಮಲ್ತು ಮೇನೆ ಸಾವು ಮೇನೆ ಓಡೆಗ್ಲ ಬೋರ್ಡ್ ಮೇಂದ ಐತಾತಿ ಅಂಚ ಇಡೀ ಮೂಕು ಮುಟ್ಟ ಪರ್ದುಂಡತ್ತೆ ಲಗಾಡಿದ ಎತ್ತೈನಿ ಪೆದಂ ಪಾತೇರೆ ಬಲ್ಲಿ ಪಕ್ಕೈನ ಪೆದಂ ಬತ್ತಂದೆ ಮೂಂಕು ಮುಟ್ಟ ಪರಿಯರ ಬಲ್ಲಿ ಈ ಪರ್ತ ಯಾನ್ ಬರ್ತಿನೆ ದಾಯೆ ಕೇಳ್ನಿ ದಾಯೆ ಬರ್ತೀನಿ ದೈ ಐನ್ ತಿನ್ನರ ಜೈಕ್ ಬರ್ತೀನಿ ಅಂಚ
ಬೊಕ ಮೂಕು ಬಿಟ್ಟು ಎಂಚ ಬರ್ಪುನಿ ಮೂಂಕು ಪುನು ಬಾಯಿಡ್ದು ಚಿರ್ತಾ ಮಿತ್ತೆ ಬೊಕ ಮೂಂಕು ಮುಟ್ಟೋಡೆ ಬಾಯಿಡ್ ಹಿಡಿಯತ್ತಿನಾಗ ತಮಿಳುಜ ಮೂಂಕು ಮುಟ್ಟ ಓಡೆ ಬರ್ಪ ಗೊತ್ತು ನನಗೆ ಹಂಗಾಸಾರ ಬರ್ತೇನೆ ನಾನು ಈಸ ಬರ್ತೇನೆ ಅತ್ತಿ ಪೆದಂಪ ತೆರ್ನ ಜಾಗಿರ್ತೆ ಮಾಲಿಂಗೆ ಕಾಪುವೆ ಬೊಕ ಮಾಲಿಂಗೆ ಕಾಪಂದೆ ಮಾಲಿಂಗೆ ಇತ್ತೆ ಕಾಪುವೆ ಇತ್ತೆ ಮುರನ್ ಹಿಡ್ದಕ್ಕ ಮಾಧವಿ ಕಾಪುವೆ ಸಂಬಳ ಬೇರೆ ಕಾಪುವೆ ಏ ಪತಿ ಕುನ್ನು ಸತ್ಯ ಬಾರಿ ಬೇಜಾರ ಬೇರೆ ನಾನು ಹೆಂಗ್ ಬಡದ್ ಬರ್ಪುಣತ್ತು ಮಾಲಿಂಗ ಗತ್ತಿ ಬುಡೆದ್ದಿಗೆ ನದಿ ಮೇತನ್ ಬುಡೆದ್ದಿಗೆ ಎಂಚಿನ ಪಾತೆರೋ ಮಾರೆ ಎಂಕಿ ನಿಕ್ ಮದಿಮೆ ರಾತನೆ ಎಂಕಾಲೆ ನಾಯಿ ನಾಲೆಗೆ ನಾಯಿ ಮದಿಮೆ ಮಂಡೆ ಬೆಚ್ಚ ಎಂಚಿನ ಮಂಡೆ ಚಂಡ ಬೇರೆ ಏಪತ್ತುಂಡಲ್ಲ ಚೊರೆ ಅಲ್ಲ ನನಗೆ ಸಾಮಾನಿಜ್ಜಿ ಪಕ್ಕಯ ಏಪತ್ತುಂಡಲ್ಲ ಒಂಜಿ ಎಂಚಿನ ಅರಿಜ್ಜಿ ಮುಂಚಿಜ್ಜಿ ಪುಲಿಜ್ಜಿ ಕೊತ್ತಂಬೇರಿಜ್ಜಿ ಸಾಮಾನಿಜ್ಜಿ ಅಂಗಡಿ ಸಾಮಾನಿಜ್ಜಿ ಈ ಕನತ್ತು ಪಾಡಿನ ತಲುಪುನುಕ ಓಲು ಕನತ್ತು ಪಾಡಿನ ಬೇರೆ ಒಂಜಿ ಗಾಡಿ ತಾರಾಯಿ ಕೊಣತ್ತದು ರಡ್ಡು ಆರಾನು ಕೋಡೆ ಪಲ್ ತಾರಾಯಿ ಮುಗಿತೀನಿ ತಾರಾಯಿನೇ ನಿಂಗದು ನಮ್ಮ ಜಿಗಳೆ ಡೆಂಜಿ ಬಾಪುಲಾಕಿ ಎಂಚಿನ ಒಂಜಿ ಗಾಡಿ ತಾರಾಯಿ ಕಾಣತ್ತು 15 ದಿನ ಆತು ರಡ್ಡು ಆರಾನು ಒಂಜಿ ದಿನ ಕಡಿಮೆ ಆತ ಬರ್ಪುಣವು ಕೋಡೆ ಪಲ್ ದಾನೆ ಬರಂದೆ ಎನ್ನಮ್ಮೇರು ಒಂಜಿ ಗಾಡಿ ತಾರಾಯಿ ಕೊಣ ತೊಂದಿತ್ತು ನೆನ್ನಪ್ಪೆ ಒಂಜಿ ತಿಂಗೋಲು ಅಟಿಲ್ ಮಲ್ ತೊಂತೀರು ಅಟಿಲ್ ಮಲ್ ತುಪ್ಪ ಧ್ವಜಪವನ ಮಾತ್ರ ಪೊನ್ನಿಲಗಿ ಚರ್ಬಿ ಇತ್ತೇದೇಕಿ ಪೊನ್ನುಲೇಗಿ ನನ್ನ ಅಣ್ಣ ಈತ ನೆಟ ಒಂಜಿ ಗಾಡಿ ಟನ್ಲ ತಾರಾಯಿ ಕಾಜಿಪ್ ಮಲ್ ತೊಂತಾಳು ನನ್ನ ಕೆಂಡ ದೊಂಕುತ್ ಬಿದಾಯ್ ಪಾಡುವಲ್ ತಿಂಗೋಳು 2,000 ತಿಕ್ಕೊಂಡು ಗೆಟ್ಟಿ ಇಂಚನೆ ಗಲಾಟೆ ಮಲ್ತ ಅಪ್ಪೆಲ್ಲ ಪೋಪಾಲು ನಾವೇ ಪೋಪಾಲು ಪೋಯರ್ಲ ಧರ್ಮೋಗ್ಯತಿ ಬೊಕ್ಕ ಮಲ್ಲೆಜ್ಜಿ ಸೈತ ನಾಂಡ ಧರ್ಮೋಗ ಅರಿಲ ತಿಕ್ಕೊಂಡು ಪುಂಡಿ ಆಳ್ಪೇರೆ ಬೊಕ್ಕದಾಯ್ತ ಆಕಲೆಗೆ ಖರ್ಚಿಜ್ಜಿ ನಿಕ್ಲು ಧರ್ಮೋಗು ಗೊರ್ದೆ ಜನಕ್ಕುಲೆ ನಾಲ್ ಮಾಲ್ಪುನು ಏರಿ ಆಂಡಲ ಧರ್ಮೋ ಕೊರ್ಪರತಿ ಬೊಕ್ಕ ಏರಿ ಧರ್ಮೋ ಕೊರ್ಪೇರ ನಿಕ್ಲು ಎಡ್ಡೆ ಅಪ್ಪುಂಡ ಆಲೆ ನಿಕ್ಲೆಗೆ ಬುದ್ಧಿ ಹೊರಡೆ ನಮ್ಮ ಜನ್ಮೋಡು ಎಡ್ಡೆ ಅಪ್ಪುನು ಎಡ್ಡೆ ಅಪ್ಪು ಏನಿತ್ತೇವೆ ದೇವಸ್ಥಾನದ ಪಿದಾಡಿ ಎಲ್ಲ ಪಿಲ್ಯಗಾನೆ ಮುಟ್ಟ ಬದುಕದು ಊರಿಂದ ಎಲ್ಲೆ ಪಾತಿಯರ್ಗ ಬರ್ತೇನೆ ಎನ್ನ ಬಲಿ ಪಿದಾಡ್ನೇನ ಬೊಕ ಬಲಿಕ್ ಬೊಟ್ಲೆಗ ಬೊಟ್ಟವಾರು ಸರಿ ಬೊಟ್ಲಿ ಹುಷಾರಿದ್ದೆ ಈಗ ಬೊಟಾಚಿ ಚೆಂಡೆ ಜನೇನೋ ಪೋಪುಂಡ ಜತುಕ ನಂಜು ಕುಸಾಲ್ಗೆ ಬಣ್ಣ ಬೊಟ್ಲಿ నువ్వు గోంకుదనా ధర్మము తిక్కడు గోంకుదనా ಮರ್ದು ಬರ್ನ ದೊಂಡೆ ಪೂರ ಈ ನಮ್ಮನೆ ಮಲ್ಪೇತ ಅವಾಗ ಏಸೋಡಿ ಪರು ತಿಂಚೆ ತಲೆಬುಡ್ಡ ತಲೆಬು ತಲೆಬಿಡ್ಡ ತಲೆಬು ತಲೆಬು ಯಕ್ಷತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ
ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ನಂದ ಗೋಕುಲ ನಮ್ಮ ಮನೆ ಅಂತ ಹೆಮ್ಮೆಯಿಂದ ಹೇಳಬೇಕಾದ್ರೆ ಅದು ನಮ್ಮ ಸ್ವಂತ ಮನೆ ಆಗಿರಬೇಕು. ಆದ್ರೆ ಈ ದುಬಾರಿ ಜಗತ್ತಲ್ಲಿ ನಮಗಿಷ್ಟವಾದ ಊರಲ್ಲಿ ಹೇಗೆ ಸಾಧ್ಯ? ಅದು ನಮ್ಮ ಕೈಗೆ ಎಟ್ಕೋದರದಲ್ಲಿ. ಚಿಂತೆ ಬೇಡ, ಈಗ ಎಲ್ಲವೂ ಸಾಧ್ಯ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, 3D ಥಿಯೇಟರ್ ಹೌಸ್, ಸ್ವಿಮ್ಮಿಂಗ್ ಪೂಲ್, ಜಿಮ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಇನ್ಸ್ಟಾಲ್ಮೆಂಟ್ ನಲ್ಲಿ ಹಿಂದೆ ಬುಕ್ ಮಾಡಿ. ಬನ್ನಿ, ನಮ್ಮ ಕನಸಿನ ಮನೆ ಕೊಳ್ಳೋಣ. ನಂಬಿಕೆ ಮತ್ತು ವಿಶ್ವಾಸದಲ್ಲಿ ನಂಬರ್ 1 ರೋಹನ್ ಕಾರ್ಪೊರೇಷನ್. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಪಡೀಲ್ ಮಂಗಳೂರು ದಕ್ಷಿಣ ಕನ್ನಡ ಹಾಗೂ ಉಡುಪಿ ಜಿಲ್ಲೆಗಳಲ್ಲಿ 30 ಶಾಖೆಗಳನ್ನು ಹೊಂದಿದ್ದು ನಿರಂತರ ರಾಜ್ಯ ಹಾಗೂ ರಾಷ್ಟ್ರೀಯ ಪ್ರಶಸ್ತಿಗಳನ್ನು ಪಡೆಯುತ್ತಾ ಇರುವ ಸಹಕಾರಿ ಸಂಘವು ಕಳೆದ 1 ದಶಕಗಳಿಂದ ನಿಮ್ಮ ಸೇವೆಯಲ್ಲಿ. ಠೇವಣಿಗಳ ಮೇಲೆ ಆಕರ್ಷಕ ಬಡ್ಡಿದರಗಳು, ವಿವಿಧ ಸಾಲ ಸೌಲಭ್ಯಗಳು, ಚಿನ್ನಾಭರಣ ಸಾಲ ಪ್ರತಿ ಗ್ರಾಂಗೆ ರೂಪಾಯಿ 4,750ರವರೆಗೆ. ಅತಿ ಶೀಘ್ರ ಚಿನ್ನಾಭರಣ ಸಾಲ ಲಭ್ಯ. ಗೃಹೋಪಯೋಗಿ ಸಾಲ, ವ್ಯಾಪಾರ ಸಾಲ, ವಾಹನ ಸಾಲ, ಮನೆ ದುರಸ್ತಿ, ವಾಣಿಜ್ಯ ಕಟ್ಟಡಗಳಿಗೆ ಸಾಲ, ಗೃಹ ನಿರ್ಮಾಣ ಸಾಲ, ಇ ಸ್ಟ್ಯಾಂಪ್ ಸೇವೆಗಳು ಆಯ್ದ ರಜಾದಿನಗಳಲ್ಲೂ ಲಭ್ಯ. ಬ್ಯಾಂಕಿಂಗ್ ಸೇವೆಗಳ ಜೊತೆ ಡಿಡಿ, ಆರ್ಟಿಜಿಎಸ್, ನೆಫ್ಟ್ ಸೌಲಭ್ಯ. ಎಕ್ಸ್‌ಪ್ರೆಸ್ ಮನಿ, ವೆಸ್ಟರ್ನ್ ಯೂನಿಯನ್, ಎಲ್ಐಸಿ ಹಾಗೂ ಎಲ್ಲ ರೀತಿಯ ವಿಮಾ ಸೇವೆಗಳು ನಮ್ಮಲ್ಲಿ ಲಭ್ಯ. ವಾರ್ಷಿಕ 2,000 ಕೋಟಿಗೂ ಹೆಚ್ಚು ವಹಿವಾಟು ನಡೆಸುತ್ತಿರುವ ನಮ್ಮ ಸಹಕಾರಿ ಸಂಘದ ಪ್ರಧಾನ ಕಚೇರಿ ಆತ್ಮಶಕ್ತಿ ಸೌಧ, ಬೈರಾಡಿಕೆರೆ ಹತ್ತಿರ, ಪಡೀಲ್, ಮಂಗಳೂರು. ಯಕ್ಷತೆಲಿಕೆ ತುಯ್ಯರ ಮಾರ ಬಣ್ಣಗ ಸಾದಿದೆ ತೂಪುಡಿ ಕುಟುಂಬದೇ ಸಾದಿದೆ ಬೋಪನ ಕುಲ್ಮಿನಿ ಎರಲ ತುಯ್ಯರ ತುಯ್ಯರ ಬರ್ಲ ತೊಡು ಯಾನಾಮೆ ತಿಂಚಂ ಬರ್ತತ್ತೀಗ ಇತ್ತೆ ದೇವಸ್ಥಾನದ ಎದುರುಗು ಬೈದ ಮುಲ್ಪಡ್ದಿತ್ತ ಉಳಾಯಿ ಗೋಡು ಇಂಗು ಇಂಚ 4 ಅಡಲ್ದ 3 ಆನೆ ಬಾಕಿಲುಂಡ ಆನೆದ ಬಾಕಿಲು ಉಲ್ಪಡ್ದಿಯ 3 ಪೊಗ್ಗುನತ ಪೊಗ್ಗುನಕ ಆನೆ ಬಾಕಿಲು ಈ ಬಾಕಿಲ್ದೆ ಬರ್ತದೆ. ಈ ಕೂವೆಲ್ದ ಕಟ್ಟೆದಲ್ಪ ಒಂಜಿ ಮುಂದುಂಡು ಎಂಚಿನ ಮೀದು ತುತ್ತೈತ ಬದಲ್ಪುಣ ಬಟನಾಕಲು ಎಂಚಿ ಸಾವು ಮಾರ ಈ ದೇವಸ್ಥಾನ ಹೋಗ್ಪುಣ್ಣ ತೂಬಾರ್ಗ ಪಿಂಡ ಉಟ್ರು ಹೋಗ್ಪುಣ್ಣ ಪಂಪುಣ ಗೇನಿ ಮೂಳು ನಮ್ಮ ಕುಳ್ಳೋಡು ಭಟ್ರು ಮತ್ತು ಮೀದು ಪೋಯಿ ಕೂಡಲೇ ಮೂಳು ಕುಳ್ಳೋಡು ಕಟ್ಟೆದ ಬಕೊಂಡು ಬುಕ್ಕಾಡಿಗೆ ಇರಲ ಪೂಜೆ ಅಂಟ ಮಾತೆಲ್ಲ ಬತ್ತು ಬಾಕಿಲ್ ದೇವಸ್ಥಾನ ಪೂಜೆ ಬರಾತು ಬಾಕಿಲ್ ಬಾರ್ದು ಮಾತೆಲ್ಲ ಪೋಪೇರಾ ಮೂಲು ನಮ್ಮ ಕುಲ್ದಾನ ಅಂದೆ ಮುಲ್ಪರ್ದು ಬರ್ತದೆ ಈ ದೇವಸ್ಥಾನದ ಮುಂದುಂಡ ತೀರ್ಥ ಮಂಟಪ ತೀರ್ಥದ ಮಂಟಪನ ತೀರ್ಥ ಮಂಟಪ ಮುಲ್ಪರ್ದು ಮಿತ್ತಿಂಚ ಬರ್ತವು ಮಿತ್ತು ಸಾವು ಮನೆಯಲ್ಲ ಮರ ಬಂದಾಗ
ಯಾನು ಮಿತ್ತು ಬರ್ತಾರ ದೇವರ ಸಿಕ್ಕು ಎಲ್ಲಿ ಭೂತ ಬಿಕಲಿ ನಮ್ಮ ಸೈನಗಾರನ ಮೋನೆ ಸಮಿತ ಈ ನಮ್ಮಳಿ ಜಾಣ ಮಾರೆ ಎಂಚಿನ ಮೀಸ ಪುರ ಒರ್ದಾದ ಮಾರೆ ಒಂಜಿ ಅಂದ್ರೆ 6 ಸೈನಗಲ ಈ ನಮ್ಮಳಿ ಜಾಂಡಿ 12 ಸೈತೆ ಒಂದು ಗಾಡಿ ದಾಡಿಕ ಬುರ್ದನ ಮೋನೆದಲೆ ಕಾತನ ಮಾರ ಞಕ್ಕೆದ ಞಲ್ಲಿದು ಏರನ್ನ ಏರಿ ಉಚ್ಚ ಏರಿ ಬಾಯಿಲಾರ್ ಪುಜಿಸಾವ್ ಬಾಯಿ ಬತ್ತದಿಂದ ಬಗಲ್ರ ಸಣ್ಣ ಬಿಡುವೆ ಲಕ್ಕೆ ಏನು ಕಣ್ಣುವೇನೆ ಕಣ್ಣುವೇನೆ ಕೆಂಗಣ್ಣು ಕೆಂಗಣ್ಣು ಕೆಂಗಣ್ಯ ಮೇಲೆ ಸಾವುಗ ದಾಯ ಮಾರೆ ಈ ನಮ್ಮನೆ ಪರ್ದು ಸೈಪರ್ ಅವಳ ತೂ ಕಮ್ಮಿನಲ್ಲಿ ಹಾಕೊಂಡೆ ಹೂ ಮಾರೆ ಅವು ಹೂವು ಅವು ಹಿರೇಗೆ ಮಾತಾತಲ್ಲ ಗೊತ್ತುಂಡ ಅದೇ ಒಟ್ರಾಸಿ ದಾಯ ಬರ್ಪುಂದೆ ಶಿವಾ ಮುದ್ದಲೆ ಬಾಯಿ ಬಿಡ್ಲಿಕ್ಕ ಬಾಯಿ ಉಚ್ಚಿ ನಾದುಂಡ ಬೊಕ ನಾದನ್ನೇನು ಗಂಗಾಸರ ಬರ್ತೇನೆ ಊದಾತಿ ತಿಂದು ಬರ್ತೇನೆ ಅಂತ ಚಿಕ್ಕಿ ಅವತ್ತು ಚಕ್ಕಾಪುಜಿ ಅವು ದುಡ್ಡೇ ಹೊರಡಲ್ಪ ಅಯ್ಯೋ ಅತ್ತು ಮಾರ ಇತ್ತೆ ಪರ್ಪುಣ ಸಮ ಪರ್ನ ಮೀಸದಾನೆ ಮಿತ್ತೋತೀನಿ ಅವು ಪೋಯ್ನೆ ಪೋಯ್ನೆ ಮಿತ್ತಿ ಅವು ಎಂತ ಪೋಯ್ನೆ ಪರ್ನ ಮೀಸ ಮಿತ್ತು ಬಿಡ ಮೀಸ ಮಿತ್ತು ಪರ್ದು ಪೋಯ್ನತ್ತಿ ಮೀಸ ಮಿತ್ತು ಪೋಯ್ ಬುಕ್ಕೇನ್ ಬರ್ನಿ ಆಯ್ತು ದೇವರಿ ಎತ್ತು ಏರ್ ಬೈ ಏರಿ ಮಾಧವಿ ಏರೆಗ ಮಾಧವಿ ಏರೆಗಳ ಮಾಧವಿ ಸಯ್ಯದ್ ಗಂಗಸರ ಪರ್ದು ಬಣ್ಣಗ ಒಂಜಿ ಕಂಡೆ ನೀರುಳ್ಳಿಯ ಬೊಲ್ಲುಳ್ಳಿಯ ತಿಂದದು ಬರಡಿಯ ಸಮ ಗೊತ್ತು ಗಂಗಸರ ಪರ್ದು ನೀರುಳ್ಳಿ ತಿಂದನ ಬಂಜಿ ಮಲ್ಲೆ ಅಪ್ಪನಿಗೆ ಪಣ್ಣಿ ಗೊತ್ತುಂಡು ತೂತೆ ಕೆಲವು ಜನ ಎನ್ನ ಬಂಜಾವು ಪುಟ್ನಗಣೆ ಅಂಚೆನಿ ಪುಟ್ನಗಂಚನ ಅತ್ ಸೈನ ಗಂಚಾಪ್ಲಂದ ದಿಪ್ಪೆ ಪೆದಂಪಾತನ್ ಪೆಟ್ಟಿ ದಿನ್ಪುಣ ಪೂರಲಾಗ್ತಾನಲ್ಲ ಉಂಡ್ಯ ದೇವಸ್ಥಾನದ ಇಲ್ಲಿಂಚಿನ ಪರ್ದು ಬರ್ಪೇರ ದೇವಸ್ಥಾನದೊಳ ಏರ್ಲ ಪರ್ದು ಬರ್ಪೇರೆ ದೇವಸ್ಥಾನ ಒಂದು ಬಾ ಸಜ್ಜಾಯನಿಕ್ ಆಯ್ ಸಯ್ಯದ್ ನಮ್ಮ ಈ ಬಲ ಮರೆ ಆಯಡ ಮರಳಡ ವಾತರನ್ನು ಚಲ ಪರ್ದು ಸೊಯ್ಯೈತೆ ಇದ್ದ ತೀರ್ಥದ ಮಂಟಪ ಹೋಗತ್ತ ತೀರ್ಥ ಮಂಟಪ ಇದಾಯ್ತ ಸಾವು ಮಾರೆ ಪೋಯ ಅಂಚಿ ಜಪ್ಪ್ಯ ಪೋಯ ಅಂಚಿ ಪೋಯ ನಿಕ್ ಪರ್ದು ಸೊಯ್ಯದ್ದೆ ಜಪ್ಪು ಎಂಕಲೆ ಚೂರು ದೇವಸ್ಥಾನದ ಬೇಲನ್ ಐದು ಮಲ್ತು ಬೋಪ ಪೋಯ ಎತ್ತು ಬರ್ತೋಗ್ಲ ಎನ್ನ ಒಂಜಿ ಮೋನೆ ಮಾತ್ರ ತೂತುನ ನನಂಜಿ ತೋಜಾದಿ ಜಾರಿ ಇಂಚೆನ ಇತ್ತ ತೋಜಾ ಬೆತ್ತ ಹೇಗೆ ತೋಜಾಲಿ ನಿಕ್ಲೆ ಪರ್ನಗಲಿ ಸ್ವಯಂ ಏರ್ ನಿಕ್ಲಿ ಏರ್ ಎಂಕ್ಲ ಒಂದು ಕಟ್ಟೋಣ ಕಟ್ಟಿನ ಕಟ್ಟೋಣ ಅಂತ ಈ ಕಟ್ಟೋಣ ಬರ ಕಟ್ಟೋಣಾಗಲೇ ಅಂತ ದೇವಸ್ಥಾನದ ಗರ್ಭಗುಡಿತ ಪಿರಾವುಗು ಬೇತ ಬಾಕಿಲು ಉಳ್ಳಾರ ಕತ್ತಲೆಗೆ ಬರ್ತದೆ ಕತ್ತಲೆಗತ್ತಿತ್ತ ಕತ್ತಲೆಗ ನಕಾಸ ಎಂಕುಲು ಏರ ಅಂದ ನಿಕ್ಕ ದಾಯ ಮಾರ ನಿಕ್ಕ ದಾಯ ನಿಕ್ಕ ಬರೆದಿವರಂದ ಇದ್ದತ್ತ ಈ ನಿಂಗದ ಬತ್ತದತ್ತ ಸ್ವಲ್ಪ ಮೂಲೆ ಬೂರೋನು ಮಾರ್ಲೇರ್ಲೆಕ್ಕ ಈ ಪಾತ್ಯಾದ್ಯ ಸಾವು ಎಂದ ಪಾತಿರ್ಲಿ ನಿಕ್ಲೆ ಪಾತಿರ್ನ ಎಂದೇ ಬೈದಿನಿ ನೀನು ಏರ್ ಬರ್ರೆ ಬನ್ನೆ ಬರ್ರೆ ನಿಕ್ಲೆ ನೀರ್ ಬರ್ರೆ ಅಂತೀನಿ ಎಂಕುಲು ಬರ್ಪ ಪೋವ ಊರಿಗೂ ಸಂಬಂಧ ಪಟ್ಟ ದೇವಸ್ಥಾನ ಊರಿಗೂ ಸಂಬಂಧ ಪಟ್ಟನೆ ಎಲ್ಲ ಊರಿಗೆ ದೇವಸ್ಥಾನದ ಬಾಕಿಲ್ ಜಪ್ಪೆ ಬಾಕಿಲ್ ಜಪ್ಪನಿ ಏರ್ ಮೇ ಈ ಕಾಲುವ ಗೊತ್ತಾಯ್ನಿ ಏನು ಕಲ್ವೇನ್ ಬಂದೇನೆ ಮೋನೆ ತುನಕ ಅಂದ ಜಾಪಡವು ನಿಕ್ಲ ಕಲ್ಲುವೇರಾ ಏರ್ ಪಣ್ಣೆ ನಿಕ್ಕು ಪೆಂಕಿ ಸಾವುದ ಕಲ್ಲುವೆ ಮಾರೆ ಒಂಜಿ ಕಲ್ಲುವೆ ಇಂಚಪ್ಪುನ ಕಲ್ಲುವೆ ಚೆಪ್ಪು ಕಲ್ಲುವೆ ಕುಂಟು ಬಟ್ಟಿ ಬೆಟ್ಟಿಗೆ ಕಣ್ಣಿಗೆ ಕಲ್ಲುವೆನೆ ನಿನ್ನ ಇತ್ತ ಈ ಏತ್ ಕಲ್ವಣಕ್ಲೇನ್ ತೂತ ಕೆಲವು ಕಲ್ವಣಕ್ಲೇನ್ ತೂಪೆ ದೇವಸ್ಥಾನದ ಬಾಕಿಲ್ ಡೆಪ್ಪುನತ್ತ ಅಂದ ವಾವಾ ನಮನೆದ ಕಲ್ವಣ ನಮನೆದ ಗಾಡಿ ಬರೊಂದು ಪೀರ್ ನಮನೆದ ಕಲ್ವಣ ಅಂದ ನಮನೆದಟ್ಟು ಒಂಜಿ ನಮನೆದ ಕಲ್ವೆ ಇಂಚ ನಿನ್ನ ಕಪ್ಪುದ ಕಲ್ವೆ ಅತ್ಯ ಕಪ್ಪು ಎನ್ನ ಬನ್ನ ಕಪ್ಪಾಯಿ ಬುಕ್ಕ ಈ ಕಲ್ವೆ ಕಪ್ಪಾಯಿ ಬಕ್ಕ ಕಲ್ವೆ ಅಪ್ಪನಿಂಚ ಕಲ್ವೆ ಆಯಿ ಬುಕ್ಕ ಕಪ್ಪಾಯಿ ಕಲ್ವೆ ಬೇತೇನೆ ಕಪ್ಪು ಬೇತೇನೆ
ಕಪ್ಪು ಬೇತೆ ಕಲುವೆ ಬೇತೆ ಇದಪ್ಪ ಕಲುವಾಗ ಕಪ್ಪುಜ್ಜಿ ಕಪ್ಪು ಕಪ್ಪು ಅವು ಕಪ್ಪೆ ಕಲ್ವೆ ಕಲ್ವೇನೆ ಓ ಕಲುವನಲ್ಲ ಕಪ್ಪಿ ಈ ನಿಂಗದನ ಬೊಕ್ಕ ಸಾವನು ಮತ್ತೆ ಲಾಡ ಮಂಡೆ ದಿಂಪೆ ಮಾರ ಮಂಡೆ ದಿಂಪೆ ನಿನ್ನಲ್ಲ ಕಪ್ಪೇನ ಎನ್ನ ಕಪ್ಪತ್ ಎನ್ನ ಬೊಲ್ದು ಕಲುವನ ಕಪ್ಪು ಅಂಡಿ ಕಪ್ಪು ಬಣ್ಣ ಬೊಕ್ಕ ಇದೇನೆ ಬೊಲ್ದು ಯಾನ್ ಬೊಲ್ದು ಕಂಡುನೆ ಈ ಬೊಲ್ದು ಕಲ್ವಿ ಅಪ್ಪ ನಿನ್ನಾಡ್ತಿಲ್ಲ ಹೆಚ್ಚ ಬೊಲ್ದು ತಿನ್ನಕ್ಲಿ ಅವು ಅಕಲ್ದನಿಗೆ ನೋಡು ಭಾಷೆ ಜನ ಈ ಪೊಕ್ಕಡೆ ಮಂಡೆ ತಿನ್ನೋಡು ಪೋ ಮಾರೆ ಎಂಕಲ್ ಮಂಡೆ ನಿಕ್ಕಲಿ ಜೋರಿ ಎರೆಗೆ ಮಲ್ಪನೆ ನಿಖಲ್ ಮುಲ್ಪ ಮಾತ ಪಾಲ್ ದಿನಗೆ ಅಂತ ಒಂದಿತ್ತೆ ನಿಖಲಿ ದೇವಸ್ಥಾನ ಕಂಡ್ಯಾರೆ ಬತ್ತನ ಕಲ್ವ ನಕ್ಲತ ನಿಕ್ಲಿ ನೀನಿದಳ ತೂತೆ ಕಲ್ವ ನಕ್ಲಿ ನಿಕ್ಲೆ ಗೇರ್ನ ಇಲ್ಲಲ್ಬೋದು ಕಂಡ್ಯಾರೆ ಸಂಕಟ ನಿಕ್ಲಿ ಬಿರಿಯಾಲಿಯರಿಗೆ ನಿನ್ನ ಅಮ್ಮಗ ತೋಜಾವ್ ನೆಯ್ಯಿ ನಿನ್ನ ಕಾಲ್ವನ ಕಂಡು ನೇನು ಮಾತ ಉಂತಾವೆ ಗೊತ್ತುಂಡ ಏನ್ ಏರ್ ಗೊತ್ತುಂಡ ಏನ್ ದೇವಸ್ಥಾನ ಕಾಪುನಾಯಿ ಕ್ಷೇತ್ರ ಬಾಲಿ ಕ್ಷೇತ್ರ ಬಾಳಾಕಿ ಪೊಕ್ಕಡೆ ಮಧ್ಯರಾತ್ರಿ ಇಲ್ಲ ಗುಡಿಯದಿ ಜಪೇರ ಕುಸಲ್ ಬರ್ತಾರೆ ನಿಕ್ ದೇವಸ್ಥಾನ ನೋಡಿ ಗಡಂಗಡಿ ಜಮೆ ಜಾಗ ನಿಕ್ ಸಾಧವಣ್ಣೀರ್ ಮಾಧವಣ್ಣಿ ಮಾಧವಣ್ಣ ಒಂದು ದೆನ್ನು ಬೀಡಿಗೆ ಉಂತಾಕ ಮಾಧವ ಊರಿಡಿ ಕದಾಯೆ ನಾದವ ನಿನ್ನೆ ದೆನ್ನಿಡೆಗೆ ಉಂತಾನೆ ನಿನ್ನ ಅಮ್ಮೇನೆ ಕಾಸು ಬರುತ್ತೆ ಅಂಚತ್ತೆ ಈ ಗಲಾಟೆನ ಉಂತಾಕ ನಮ್ಮ ಒಂಜಿ ದಾನೆ ಈರೆಗೆ ಎಂಕ್ಲು ದಾತ ಕೊರಡು ಏತು ಕೊರಡು ಬಲ್ಲೆ ನಿಕ್ಲೆ ಕಂಡೇರ ಬಿದ್ದಣ್ಣ ಕಂಡಲಿ ಎಂಕ್ ಮಾತ್ರ ಅರ್ಧ ಕೊರ್ಲಿ ಅವು ಕೊರಲಿ ಅರ್ಧ ಎಲ್ಲ ಕುಪ್ಪಿ ಕೊಳತ್ತು ಅರ್ಧ ಕುಪ್ಪಿ ಕೊಣತ್ತದೆ ನಿನ್ನ ಪೋಯಿನ ಕುಟುಂಬದಾಕ್ಲಿಕ್ಕೆ ದಿಲ್ಲ ಅರ್ಧ ಕಂಡ್ರಿನೇಟ ಅರ್ಧ ಎಂಕೋ ಅರ್ಧ ಮರ್ಲೆ ದಾಡೆ ಮರ್ಲೆ ಬಂಗಾರಪಣ ಎಂಕುಲು ನಿಕ್ಕಾರ್ದವರು ಐತಾಪಾಗ ಕಂಡ್ರಿನೇಟ್ ನಿಕ್ಲೆ ಅಂಡ ಏತ್ ಕೋರ್ಪಾರ ಎಂಕ್ ಈಯೇ ಕಂಡನ ಅಂಡ ದಳ ಕೊರ್ಪಣೆ ಬಗ್ಗೆ ಆಲೋಚನೆ ಅಲ್ಪಗ ನಾಲ್ ಪಾಲ್ ಮಲ್ಪಗ ಒಂಜಿ ಪಾಲ್ ಈರೆಗ ಮೂಜಿ ಪಾಲ್ ಎಂಕ್ಲೆಗ ಒಂಜಿ ಪಾಲ್ ಎಂಕ್ ಒಂಜಿ ಪಾಲ್ ಈರೆಗಿ ಒಂಜಿ ಪಾಲು ಈರೆಗಿ ನನೊಂಜಿ ಪಾಲು ಈರಿನ ಅಮ್ಮೆರೆಗಿ ಪೋತನಾರೆಗಿ ನಾಲ್ ಪಾಲು ಈರೆಗಿಯ ಮೂಜಿ ಪಾಲತ್ತೆ ಸರಿ ಮೂಜಿ ಪಾಲ್ ಮಲ್ಪಗ ಮೂಜಿ ಪಾಲ್ ಬುಡ್ಚಿ ಏನು ಇತ್ತೆ ನಿಖಲ್ನೊಟ್ಟಿಗೆ ಸೇರೋಡ ಕಂಡ್ಯಾರೆ ಕಂಡ್ರೆ ಹೊತ್ತು ಜನ ಕಂಡ್ರೆ ಎಲ್ಲ ತೂ ಅನ್ಲಕ್ಕ ಪತ್ತೊಂಬು ಎನ್ನ ಮಗೇನಾಗಿ ಎನ್ನ ಜಕ್ಕೆ ಗುಲ್ಲಾರ ಇತ್ತೆ ಮುಕುಲು ಮುಲ್ಪ ಮೂಲ ಜಕ್ಕೆಲ್ಲೆ ಕುಲ್ಲು ತಿಗಲೆಡು ಕುಲ್ಲು ದಾದ ಸೈಪುರು ಮಾರ ಸಾವು ಎನ್ನ ಅಮ್ಮೇರನ ಪುನನ್ ಸಮೇತ ಇಂಚ ಕುಲ್ಲಾದೀಜಿ ಪುನನ್ ಎಲ್ಲ ಜಕ್ಕೆಲ್ಲೆ ಕುಲ್ಲ ಪೆರೆ ಮಂಟ ಸಮೇತ ಮೀಪಾನಗಲ ಕುಲ್ಲಾದೀಜಿಯಾ ಮೀಪಾನಗ ಪುನನ್ ಮೀಪಾ ಬೇರೆ ಇಂಚ ಕುಲ್ಲ ಯಾನ ಪುನ ಅತ್ತಪ್ಪ ಅಮ್ಮೇರನ ಪುನ ಅತ್ತೆ ಅಮ್ಮೇರ್ ಬಾನಿ ಅಮ್ಮೇರ್ ಪುನನ್ ಬಿಡ್ಕ ಅಮ್ಮೇರ್ ಪಪ್ಪ ಪಪ್ಪ ಈ ನಾಟಕ ಎಡ್ಲಿ ಅಮ್ಮೇರೆ ಬಾನಿ ಅಮ್ಮೇರಿ ಅಮ್ಮೇರೆ ಪೋಯರ ಅಮ್ಮೇರಿ ಆದ್ ಅಂದೆ ಎಂಗ್ಲ ಸರಿ ಮಲ್ಪ ಅಲ್ಲ ಪಾಲಿತೆ ಈ ಪಲ್ಲೆಕ ಮಾಧವಣ್ಣ ಈ ಪಲ್ಲೆಕ రెడ్ పాలు ಜನತ ರದ್ದು ಪಾಲಿ ಯಾವ್ಗೆತ್ತ ಆಗ ಬೊರ್ಚಿಗೆ ಒಂಜಿ ನಿಕ್ ಒಂಜಿ
ಏತ್ ಬಾಲೆ ರಡ್ಡು ಏರೆಗಿಜ್ಜಿ ಏರೆಗಿಜ್ಜಿ ಒಂಜೀರೆಗಿ ಹಾ ರಡ್ಡು ಪಾಲ್ಡು ಒಂಜಿ ಪಾಲ್ ಎಂಕ್ ಒಂಜಿ ಪಾಲ್ ನಿಕ್ ನನೊಂಜಿ ಪಾಲ್ ನಿಕ್ಲ ಅರ್ಧ ಮಲ್ಪು ఇంచిన మరే పూర నెక్కి ఎంకులనే పూర మండ ఖర్చు పూర ఎంకులు బంగారు ఎంకులే గుంజి పాలు రద్దు జనక నీ కొరియ గుంజి పాల బుర్చి కండన నిక్లేకి నిక్లే నిక్కొంజి పాలు బియాగొంజి పాలు ఈ గంటలు లేరు నిన్ను అమ్మే లేదు అల్ప అదే ఇప్పుడు మరే పోపులాడే బిట్ట కారు బత్త ఉపాయ అమ్మేరు బాన్వారా అమ్మేరే పోతేరు అయితే కండునే కండునే ಎಂಚ ಕಂಡುನೆ ಕಂಡುನೆ ಎಂಚ ಆತ ಗೊತ್ತಿದ್ದೇನೆ ಪಾಲ್ದೈ ಸಾವುಗೆ ನೆರ್ಪುನೆ ನಿಕ್ಕೆ ಬಾಸೆಗೆ ನಿಕ್ಕೆ ಸಾವು ಮನ್ ಬದವಲ್ಯ ಏರಿ ನೆರ್ನಿ ಹಾಗೆ ಹಾಗೆ ನೆರ್ಪನೆ ನಿನ್ನ ಆಡ ತಪ್ಪನ್ ಮಾನೆ ಇದು ಕಲ್ವಾಡ ಮಾರ ಈಡ ಬಿಡೋದು ನಾಚಿಗೆಟ್ಟಾರ ವಲ್ಯ ಅಪ್ಪ ನೋಡಿ ಕಲ್ವಾಗ ಬರೆಯದಿದ್ದ ಸಾವು ಹೆಚ್ಚಿನ ಬರೆಪುಡಗಳು ಹೋಗಿ ಸರಿ ಬರೀತಿದ್ದೀರಿ ಬುಡ್ಡೋಡು ಮುಂಡೊಡತ್ತ ಸುರುಕಾಲ ಚೆಲ್ಲ ಪಡಿ ಇಚ್ಚುತ್ತ ಬುಟ್ಟಿದೆ ಪಾಲ್ ಮಲ್ಪುಗ ಪಾಲ್ ಮಲ್ಪುಗ ಪಾಲ್ ಎಂಚ ಪಾಲ್ ಮಲ್ಪುನು ಈರ್ ಬಲ್ಲೆಕ ಪಾಲ್ ಇತ್ತೆ ರಡ್ಡು ಪಾಲ್ ಒಂಜಿ ಪಾಲ್ ಎಂಕ್ ಒಂಜಿ ಪಾಲ್ ನಿಕ್ಲೆ ಇತ್ತೆ ಕಂಡು ನೇರಿ ಕಂಡು ಈರು ಕಂಡಡು ಉಳ ಈರು ಬೋಳು ದೇವಸ್ಥಾನದ ಏನ್ ಕಂಡದಿ ಅನ್ ಉಳೈ ಪೋಡು ನಿಕ್ಲೆ ಮೂಲು ಕಂಡನೆ ಪಿದೈಡು ಪೋರ್ಲು ತಿನ್ನೋಡು ಇತ್ತೆ ದೇವಸ್ಥಾನದ ಗರ್ಭಗುಡಿತ ಉಳೈ ಈರು ಬೋಳು ಪೋದು ಅಲ್ಪ ಬಂಗಾರನ ಪೂರ ಕಟ್ಟೆದು ಒಂಜಿ ಗಂಟು ಮಲ್ತದು ಪಿದೈ ದಕ್ಕೊಡು ಎಂಕ್ಲೆಗ್ ಅವಳಗ ದಕ್ಕನಗಳ ಎಂಚ ಪಂಡ ದಕ್ಕೊಡು ಎಂಕ್ಲೆ ಈ ಮೇಡಿದ ಪತ್ತು ಬತ್ತ ಪತ್ತದಾಕ ಎಂಕಲ್ ನಮ್ಮಳು ಕೋಕ್ ಪನ್ಪ ಹೋಗಿದ್ದೆ ಸೆಕೆಂಡ್ ಅಯ್ಯ ಅಂಡೆ ಇದಾಯ ಪೋಪುರ ಅಂತ ಪಂಡದ ಬೋಲ ಮರೆ ಯಾನ್ ಗಂಗಾಸಾರ ಬರ್ತೀನಿ ಏನನ್ನು ಮರಲೇಂದು ನೆನೆತಾರ ಯಾನ್ ಕಂಡದ ಗಂಟು ದಾಕಿ ಬಿಟ್ಟು ನಿಕ್ಕಳ ಗಂಟನ ಪತ್ತದು ಕೂಪಾಡ್ನ ಯಾನು ಉಳಾಯಿ ನಿಕ್ಕಳ ಪಿದಾಯಿ ಮರಲ ಎಂಕಿ ಕಂಡದ ನಿಕ್ಕಲೆಗ್ ದುಡ್ಡು ತಿನ್ಪಾಯರೆ ಯಾನ್ ಕಂಡು ಬೇ ಈ ಕಂಡು ಕಂಡದ ಪತ್ತೊಂದು ಯಾನೇ ಪಿದಾಯಿ ಬರ್ಪೆ ಮತ್ತಿನ ಹಿಡಿದು ಬುಕ್ಕ ಕೊಳ್ಳುದು ನಮ್ಮ ಪಾಲು ಬಂದ ಎಂಕ ಉಲಾಯಿ ಪಾರಾಪ ಯಾನ್ ಇಲ್ಲದ ಉಲಾಯಿ ಪೋಪುನ್ನೆ ಬಂಗ ಮರ ಅಂದ ಈತ ಮಲ್ಲ ಜೀವನ ಪತ್ತೊಂದು ಓಡೆ ಪೋಪುನ ಯಾನ್ ಬಾಕಿ ಇಲ್ದು ಒರ್ದ ಪೋಪುನ ಅಂದು ಎಂಕ ಬಾರಿ ಬಂಗ ಅಂದು ಎಪ್ಪರ ಸರಿ ಕಟ್ಟ ಒರ್ದ ಪೋಪುನ ಇಂಚ ಮಂಚ ಉಟ್ಲಂಚೆನಿ ಸರ್ತ ಪೋಯರ ಒರ್ದ ಪೋಪುನ ಮಂಚ ಉದಾಡಿ ಇಟ್ಲ ಜೆಪ್ಪರ ಆಪುಜಿ ಎಂಕ್ ದೈವದ ಎಂಕ್ಲೆಗ್ ಜೆಪ್ಪರ ಮಂಚ ಉಂಡ ಮಂಚದ ಅಡಿಟ್ಟು ಜೆಪ್ಪು ಮಂಚದ ಅಡಿക്ക് ಮಿನಿದಾಲ ಇತ್ತಂದ ಕೊಣರ ಪೋಂಡ ಯಾನ್ ಅಲ್ಪನೆ ಬಾಕಿ ಬೊಕ್ಕ ಬಲ್ಲಬಾರ್ದು ಒಯ್ಪುನು ಗಾಡಿ ಕಟ್ಟದೆ ಎನ್ನು ಒಯ್ಪೆರೆ 4 ಜನ ಬಿಡು ಬಾರಿ ಬಂಗ ಮರ ಏತು ಬಂಗ ಪುಳು ಗೊತ್ತನ ಈ ಅಂದ ಸುಲಾಭ ನಿಖರಪ್ಪ ಬೋದು ಪಕ್ಕ ಬೋದು ಪಕ್ಕ ಬರ್ತಾರೆ ಬಾಕಿ ಇಲ್ಲ ಬೋಡು ನೀರು ಬಪ್ಪನ ಓಂಟಿರಲ್ಲ ಬಿದ್ದಾಯಿ ಅಪ್ಪ ಏನು ಉಲಾಯಿ ಪೋಪೆ ಏನು ಕಂಡದ ಬರ್ಪೆ ಆತರ ಜಾಗ್ರತೆ ಅವ ನನ್ನ ನಿಖಲ್ ಮುಲ್ಪದಾಲ ಅಂದ್ ಮಾಲ್ ಪೋಡ್ಚಿ ಒಂದು ಈ ಸರ್ತಿ ಆಯ್ಲೆ ಕಣೆ ಮುಲ್ಪರ್ದೆ ಲಕ್ಕುಜಿ ಮಾರ ಲಕ್ಕುಜಿ ಇತ್ತೆ ಲಕ್ಕ ಲಕ್ಕೊಂಡ ಲಕ್ಕೊಂಡು ದೇವೆ ಒಂದು ಕಲುವಾಗ ಮರ್ಯಾದಿಜ್ಜಿ ಮಾರ
ಈರ್ ಮಲ್ಲ ಜನನ್ನ ಈರ್ ಬಾರಿ ಮಲ್ಲ ಸಂಗತ್ತೆಲ್ಲ ಉಳಾಯಿ ಬೋಲೆ ಉಳಾಯಿ ಬೋಲೆ ಉಳಾಯಿ ಓಡಿ ಹೋಗ್ನು ಗಂಟುಗಳಾರ ದೇವಸ್ಥಾನದಲ್ಲಿ ದೇವಸ್ಥಾನದಲ್ಲಿ ಈ ಸರ್ತಿ ಬಟ್ರೆನ ಕುಂಟುಲ್ನ ತೊಂಬರ್ಪೆ ಉಳಾಯಿ ಅರ್ಧೇರೆ ಅರ್ಧೇರ್ನ ಎಂಕಲ್ ಬಂತಾನ ಅನ್ನ ಇಲ್ಲ ಅಲ್ಬೋದು ಬಾನು ಮರ್ಯಾದಿದ್ದೆ ಕಲ್ವೆ ಎಗ್ಗೆ ಬರೆಯದಿ ಒಕ್ಕ ದಿಕ್ಕೆಜ್ಜಿ ಸಾವುದ ಬರೆಯದಿಯಾ ಓ ಮಾರೇ ಮರ ಬ್ರಹ್ಮಕಲಸದ ಬ್ರಹ್ಮರಥ ಎಲ್ಲ ನೆರೆ ತುಂಬಿ ಎತ್ತುದು ಪೂಜೆ ಮಾರ ಪನಿಯಾರ ತಾವು ಎಂಚಿನಂತೂ ಇನ್ನೇನು ಇತ ಈಟ್ನೆಲ್ಲ ಗೊತ್ತಿದ್ದೆ ಎನ್ನಿನವು ಸಾವನಿನ್ನ ಬೊಕ್ಕ ಮಂಡೆ ಸಮಜ್ಜ ಪೋದು ಪೋದು ಆ ಮರ್ಲಾನ್ ಪತ ಆತದ ಮಾರೆ ಪೂರ ಸರಿ ಇದ್ದ ತೊಂದರೆ ಮರಲೇರಿಯಾ ಮರ್ಲಿ ಯಾನು ಪೋಯ್ ಬುಕ್ಕ ಎನ್ನ ಬಗ್ಗೆ ನಿಖಿಲದಾಳ ಪಂಡ ನಿಖಿಲ್ ಅಮ್ಮೇರ್ ನಾಜೊಂಡು ಪೋ ಬರ್ಪ ಎತ್ತು ಯಾನು ಬರ್ಪುನ ಸುಮಾರು ಹೊರ್ತಾಂಡವ್ರ ಏರ್ಲ ಬತ್ತಿಡ್ರಲ್ಲ ಅವಾಡಿ ಕೊರ್ರಜ್ಜಿ ಪುಲ್ಲುಂಡಲ್ಲ ಅಕ್ಕಿಯಾರ ಅಪ್ಪ ಜಂಚ ಓರೋರು ನಮ್ಮ ಮರ್ಲೇರ್ಲೆಕ್ಕ ಹತ್ತು ಮಾರ ಒಂದು ಗ್ರಾಚಾರ ಬತ್ತನ ಒಬ್ರು ನಮಕ್ಕೆ ದಿಕ್ಕುನ ಮಾರ ಎಲ್ಲ ಊರ್ದಾಗ್ಲೇ ಮಿನಿ ಗೊತ್ತಾನ ನಾನು ನಂಬಿಯ ಓಲ್ಲ ಪರ್ದು ಓಲ್ಲ ಬಗ್ಲಿಯಿಂದ ಧರ್ಮಕ್ಕೆ ನಮ ಉಲಾಯಿ ಕುಳ್ಳೋಡು ಮಾರ ಇತ್ತೆ ಎಂಚಲ ನನ್ ಕೊಂಚ ಕಂಟಕ ಬತ್ತದಂಡ್ ಮಾತ ಪ್ರಶ್ನೆಗಳ ಉತ್ತರ ಓಡೆ ಮಾರ್ಯ ಪತೋಪನು ಆತ ಬೇಗ ಪಾಲು ಮಂಗ್ ಬಂದು ಓಡೆ ಪತೋಪನೆ ಫಲಾನುಗ ಫಲಾನುಗ ದಿಲ್ಲ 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 ಇಲ್ಲ ಕುಳು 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 ಬೇಗ ಬೇಗ ವಾ ಅಮಸರು ಬಿಟ್ನ ಕಲ್ವೆ ಮಾರೆ ಮೂಜಾರೆ ತೊಲೆ ಮುಗ್ಯೋಡು ಓ ಮೂಜಾರೆ ತೊಲೆ ಮುಗ್ಯೋಡು ಒಳ್ಳೆಕ್ಕೆಲಾರ ನಾಳರಕ್ಕೆ ಬರ್ಪೂಜೆ ಬರ್ಪೂಜಾರ ಬೆಟ್ರ ಪೂಜೆಗೆ ಪೂಜೆ ಬರ್ಪ ಇತ್ತೆ ಪಾಲ್ ಮಲ್ಪೆರೆ ಅಪ್ಪಜಿ ಎಂಕಿತ್ತೆ ಅಂದಾಜ ಅಪ್ಪಜಿ ಓ ಎಂಚ ಅನ್ ಮಾತ ಅಂಚ ಏನ್ ಪೊಲ್ಲೆ ಕಾಂಡೆ ಲಕ್ಕದು ಒಂಜಿ ಚೂರು ಪಿರಿ ಬುಕ್ಕನೆ ನಿನ್ನ ಪಾಲ್ ಮಲ್ಪುಕ ಛೇ ಅವು ಕಾಂಡೆ ಪಾಲ್ ಮಲ್ಪನ ಅವು ಸರಿಯಾ ಅಂದ ಸರಿ ಆಪನ್ ದಾಲ ಅಪ್ಪಜಿ ಇಂತ ಬತ್ತೇನೆ ಯಾನು ಪಂಡೆನಾ ಒಂದು ನರಮನಾಗ ಉಳ ಏನು ಗೊತ್ತಾ ನಮಂಚೂರು ಪಾಡ್ದು ಜಪ್ಪುಗ ಸಿಬಿ చెప్పును చెప్పేరజ్జి చెప్పు ನೋಡಿ ಮಣಿಪುರ್ಚಿ ಸರಿ ಪರ್ಪಾಕ ನಮ್ಮಲ್ಲ ಪರ್ಲೆ ಕಾಣ್ಪ ಆಯ್ ಬೂರ್ ಬೇಕ ಸರಿ ಆದ ನಿಂಗದ ಬೂರದು ಗಂಟೆ ಹೊತ್ತೊಂದು ನಮ್ಮ ಬಲಿಪುಕ ಅಣ್ಣ నువ్వు ఊళ్ళో ఆపు నుంచి నువ్వు గోంకుదనా ధర్మము తిక్కడు గోంకుదనా వేరే శరీరే అవు కులెక్కు అవు అమ్మేరేగి అవు అజ్జరేగి అప్పుడు నిక్కుదాలే నన్ను ఊరి నేను ಮರ್ದು ಬರ್ನೆ ದೊಂಡೆ ಪೂರ ಪುತ್ತುಲು ಈ ನಮ್ಮನೆ ಮಲ್ಪೇತ ಅವಾಗ ಏಸೋಡಿ ಪರು ತಿಂಚೆ ತಿನಿಯಾರೆ ದಾಲ ಉಂಡಾ ಓ ತಿನಿಯಾರೆ ಉಂಡು ಉಂಡು ಗಿಲ್ಲಾಲು ಉಂಡು
ನಕ್ಕರೆ ದಾಲ ಉಂಡು ಏನನೇ ನಕ್ಕಲದ ಉಪ್ಪುದಾ ಏನ ಕಿದಕಿಲಡಿ ನಕ್ಕಲ ಉಪ್ಪು ಉಪ್ಪುಂಡು ಗಲೀಜಿ ಬಡಿಸಿ ಬರ ಅದ ಇದು ಪರ್ಪಜಾರ ಪರ್ಪೆ ಇದಕ್ಕೆ ಅದತ್ತ ಪೂತ ತೋಟಗೂ ನೀರು ಬುಡಿಯರತ್ತಾರ ಈಗ ಏನ್ ಬರ್ರೆ ಅರಿಯ ಏನ್ ಬರ್ರೆ ಓ ಪಾಲು ಕಚ್ಚಪಟ್ಟೆ ಬೇರೆ ಬಾದಾರೆ ಮೆಟ್ಟು ಬೋಡ ಮೆಟ್ಟು ಅಂತ ಹೇಳಿ ಬೋಡ ಎಕ್ಕಿ ಇರ್ತದೆ ಇಚ್ಚಾದ್ರು ಇದೇ ಮಾಡಿದ್ರೆ ಬರಲಿ ಬದ್ಲೇರಿ ಉಂಟು ಬದ್ಲೇರಿ ಜಪ್ಪರ ಜಪ್ಪರ ಬಂದಿರಿ ಇದೇ ಬರ್ತದ್ರಿ ಬದ್ಲೇರಿ ತಿರ್ಗುಡ ಇದ್ದ ತಿರ್ಗುಡ ನೋಡು ಬರ್ತಾನಾಗ ಏನೇ ತಿರ್ಗಿದೆ ಓಳು ಓಳು ತಲೆಬುಡ್ಡ ತಲೆಬು ತಲೆಬಿಡ್ಡ ತಲೆಬು ತಲೆಬು ನಮಸ್ತೆ ముగ్గులు మళ్ళా కాలువనకులు ముగ్గులు లెక్క ఆడిదిని ఇంక నిద్ర తొట్టికి గంటను పాతొంపు పోయింది ನಮ್ಮೊಂದೇಡ್ತು ಮಲ್ಲ ಕಾಲುವೆ ನೋಡಿದ್ ಮುಕ್ಲೇ ಗೊತ್ತುಂಡ ಮಗ ಯಾನ್ ಕಂಡದು ನಿಕ್ಲೆಗ್ ಪಾಲ್ ಕೊರಡತ ಅವಳ ದೇಪೇರ್ನ ಗಂಟನ್ನು ಕಂಡುನೆ ತೀವಳಿ ಅಪ್ಪಗ ಗಂಟನು ಯಾನೆ ಪಾತೊಂಪೆ ಅತಿ ಗಂಟನು ಕೊನಪ್ಪುನೆ ಕತ್ತೆ ನೆಟ್ಟೊಲ್ಲ 2,000 ಇತ್ತಿನ ಯಾನ್ ಓಲು ಕೊನೋದು ಪಗಪ್ಪುನೆ ಆತ ಮುರನೆ ಬಂತಿರ್ ಲೆಕ್ಕದ ಪಗಪ್ಪಿಯರಿಗೆ ಆತ ಅಪ್ಪಗ ಒಂತೆ ಈರ್ದ ಒಂತೆ ಅರ್ಧ ಕೊರ್ದು ಪಗಪ್ಪೆ ഒരണിലക്കത് തോവെ കുഞ്ചിരെ മംഗുളങ്ങളെത്താനി പണ്ടേ రామందు కప్పల్ గంటలు తుంచి ఓ ఓయ్ పుణ్యాత్మ ನರಮನೆ ಸೊಯಬೋಟ್ ನರಮನೆ ಗುಂಜಿ ಪರುಡು ಆಗ ಪರ್ಪಗ ನಮ್ಮ ಅಂಚ ಮಲ್ಪಗ ಇಂಚ ಮಲ್ಪಗ ತರೆ ಪೂರ ದಿನ ತರೆಜ್ಜಿ ನನಗುರಾಪುನು ಗಂಟು ತುಂಬೆರೆಜ್ಜಾತ ಗಂಟು ತುಂಬೆರೆಜ್ಜಾತ ಅಗುರಾಪುನು ಗಂಟೆ ಗಂಟಾಯಿ ಮತವತೆ ಹೇಳಿ ಏರಾಯ ಹುಡ್ಚಿಲಿ ಓ ದೇವರೇ ಪಂಡೆ ಬುಕ್ಕಳು ಬುಡ್ಚಿ ಪರ್ಪಿನ ಬುಡ್ಚಿ ನಮ್ಮ ಪರ್ಲೇಕ ಮಲ್ಪಗ ಆಗ ಪರ್ಪಗ ಪರ್ಪೈನ ನಂಗೆ ಪರ್ಪೈನ ಹುಡ್ರು ನೆಕ್ಕೆ ಪನ್ಪುನಿ ಏಪಲ ರಡ್ಡು ಜನತ್ತ ನಡುಟು ಮೂಜಿನೆದಾಯ ಬತ್ತೇನ ರಡ್ನೆ ದಕಲ್ ರಡ್ಡು ಜನತ್ತ ಲಡೈಡ್ ಮೂಜಿನೆದಾಯ ಆದಾಯ ಪನ್ಪುನಿಟ್ಟು ವಾ ಅನುಮಾನಲ್ಲ ಇಜ್ಜಿ ಮರ್ಯಾದೆ ನಂಗೆ ಮುಗಿತದೊಳೆ ಸಾದಿಡ್ ಬೋಪುನಂಚಿತ್ತನ ಮಲ್ಲ ಪಾಂಬೆ ಕಲ್ಲನ್ನು ತೆತ್ತು ತಿಗಲೆಗೆ ದೀವನ್ ಲೆಕ್ಕಾಂಡು ನಮ್ಮಾತಿಗೆ ಕಂಡದು ನಮ್ಮಾತಿಗೆ ಅಂಜಿ 10 ದಿನ ಪೊರ್ಲುಡೆ ಕರಿತದೊಲಿತ್ತಂಡು ಆಯ್ ಬತ್ತದ ಆಯನಾತಿಗೆ ಜೆತ್ತದ ಆಯನಾತಿಗೆ ಲಕ್ಕೊಂದು ಬೋಪುಣಾಯನ ನಮ್ಮ ಲಕ್ಕಾದ ಪಾತೆರ್ಪಾಯತ್ತ ನಮ್ಮ ಮಲ್ತನ ತಪ್ಪು ಒಂದು ತಪ್ಪು ಮಾತ್ರತ್ತು ಒಂಜಿ ಲೆಕ್ಕೊಡು ದೇವೇರ್ ನಮಕ್ ಸಾದಿ ತೊಜಿಪಾಯಿನಿ ನಮ್ಮ ಬತ್ತನಿ ದೇವೇರ್ನ ಬಂಗಾರ ಕಂಡರೆ ಅಂದ ಅಪಗಂದ ನಮ್ಮ ಕಲ್ವೇರೆ ಆದ್
ಇದು ನಿಜವಾದ ನಮ್ಮ ಕಲ್ವೇರೆ ಅತ್ತಂದ ಆತುಂಡ ನಮಕ್ ದೇವೇರನ ಬಂಗಾರ ಸಿಕ್ಕದು ಅದ ಅನ್ನ ಅಪಣ್ಣ ನಮ್ಮ ಕನ್ಯರಂದು ಪನ್ಪುಣ ಚಿತ್ರ ಒಂಜಿ ತೀರ್ಮಾನ ಮಲ್ತ ಬತ್ತನೆದಾರ ದೇವೇರನ ಬಂಗಾರಲ ನಮಕ್ ತಿಕ್ಕೀಜಿ ಆಯ್ತಾ ಅರ್ಥದಾನೆ ದೇವೇರೇ ನಿಕಲು ಬೆಂದದ ತಿಲ್ನೆಂದು ತೊಜಿಪ ಒಂದುಲ್ಲೇರೆಂದು ನನ್ನ ಬುಡಿಯೇ ನನ್ನ ಎಲ್ಲ ಕಾಂಡೆ ಹೋದು ಮಜ್ಜಿ ಪುರ ಉರ್ದುದು ನಾನೊಂಜಿ ಓಡಲ್ನ ಬೇಲೆ ಓಪನ್ ಟುಲ್ಲ ಎಲ್ಲ ದೇವಸ್ಥಾನ ಕಂಡು ನೇನು ಬುಡಿಯೆ ದೇವಸ್ಥಾನ ಕಂಡು ನೇನು ಬುಡಿಯೆ ಬೊಕ ನಾನು ಒಳ್ಳೆ ಇಲ್ಲಿಲ್ಲ ಕಂಡು ಇಲ್ಲಿಲ್ಲ ಕಂಡು ತಿಕ್ಕದ ಪೂರ್ನಾಗ ಮೆಣಿ ಎನ್ನ ಪುದಾರ್ ಪಂಡಣ್ಣ ಮಗ ಬೆರಿಬಾತ ಕೊತ್ತಾಲಿಗೆ ಹಾಕುವ ಕೊದುಂಬುಡು ಅವು ಬರ್ಚೆ ಬುಡ್ಕ ನಾನ ಕಂಡದ ತಿನ್ಪುಣ ಬರ್ಚಿ ನಂಕೊಂಜಿ ಎಡ್ಡ ಬುದ್ಧಿ ಕರುಣೇಶನ ಮಾಲಿಂಗೇಶ್ವರಗ ಮುಲ್ತೆ ಅಡ್ಡ ಬಡ್ದು ದೇವರೇ ಎಂಕ್ಲೇನ್ ಮಾತ್ರ ಅತ್ತು ಎಂಕ್ಲನಟ್ಟು ನನ್ನ ಬೆನಿಯರ ಬರ್ಪಣ ಮಾತೇರಲ್ಲ ಎಡ್ಡ ಮಲ್ಪಲೆ ದೇವರೇ ಎಂಚನೆ ಮಾತೇರಗಳ ಎಡ್ಡ ಬುದ್ಧಿ ಕೊರ್ಲೆ ದೇವರೇ ಎಂದು ಪ್ರಾರ್ಥನೆ ಯಾವ ಮಾರೆ ಮುಗಿಪ್ಪುಗ ಪೋಯ್ ಮಾರೆ ಭೂಮಿಯ ದಾನವ ಬೇಡಿದಗೆ ಆ ಮಹಾಕ್ಷತ್ರಿಚರ ಕೇಳಿದವಗೆ ರಾಮಚಂದಿರನೆಂಬ ದಶರಥ ಸುತನಿಗೆ ಭಾಮೆಯರ ರಥ ಗೋಪಾಲ ಕೃಷ್ಣನಿಗೆ ರಾಮಚಂದಿರನೆಂಬ ದಶರಥ ಸುತನಿಗೆ ಭಾಮೆಯರ ರಥ ಗೋಪಾಲ ಕೃಷ್ಣನಿಗೆ ಮಂಗಳಂ ಜಯ ಮಂಗಳಂ ಶಿವ ಮಂಗಳಂ ಜಯ ಮಂಗಳಂ ಲೋಕ ಸಮಸ್ತ ಸುಖಿನೋ ಭವಂತು ಯಕ್ಷತೆಲಿಕೆ